ಕ್ಯೂರಿಯಾಸಿಟಿ ಕಾಯ್ತದ್ದು ಇಪ್ಪ ನಂಚಿನ ಒಂಜಿ ಮೂವಿಂದು ಪಂಡ ಅವು ದಸ್ಕತ್ತೊಂದು ಪಂಡ ತಪ್ಪ ಒಂದು ಇತರ ಕಪ್ಪುಲ್ಲ ಚೂ ಬೊಲ್ದಾದವನ್ ಮಾತಾಡ ನಿಕ್ನಾಥ್ ಬೊಲ್ದಿದ್ದಿ ಇದೊಂದು ಸಿನಿಮಾಡು ಇರೆಗ್ ದಾದ ಇಷ್ಟ ಮಸ್ತ್ ಓನಸ್ತ್ ಗನ ಮೀನ್ ಕಬಾಬ್ ಮಾತ ಪತ್ತ ಮತ್ತೆ ಅದಕ್ಕೆ ಮಸ್ತ್ ಇಷ್ಟ ಆಕೆ ಮೇಕಪ್ ಇಜ್ಜಿಂದ ಪನ್ನಾಗ ಇನ್ನೊಂಜಿ ಶಾಕ್ ನಿಂಚಿತ್ತಾನೆ ನಮ್ಮ ಸೀನ್ಸ್ ತೂನಗ ಅನಿಸು ನಿಂಚಿತ್ರನೇ ಪೊರ್ಲು ಬಂದು ತುಳುನಾಡದ ಘಟಾನುಘಟಿ ಆಕ್ಟರ್ಸ್ ಅನ್ನು ಮಾತ್ರಲು ಲೇರು ಸೊ ಅಕ್ಕನೊಟ್ಟಿಗೆ ಮಂತಿನೊಂಜಿ ಮೂವಿ ಎಕ್ಸ್ಪೀರಿಯನ್ಸ್ ಎನ್ಸಿತ್ತಾನೆ ಹೆಚ್ಚಪ್ಪ ನಿಭಾಯಿಸಲು ಮಕ್ಕಳೇನು ಬರ ಬಟ್ ಎಂಕ್ನೊಟ್ಟಿಗೆ ಹಾಕ್ಲಿ ಏತ್ ಮಿಂಗಲ್ ಆಯ್ರ ಪಂಡ ಎಂಗ್ಲ ಟೀಮ್ ಬತ್ತಿ ಬೊಕ್ಕ ನಿಂಚೆ ಪ್ರಮೋಷನ್ ಬರ್ತಾರೆ ಇತ್ತೆಲ್ಲ ಚೀರ್ ಬರ್ತೇವೆ ಈ ಒಂಜಿ ಟೋಟಲ್ ಮೂವಿ ಟೀಮ್ ದ ಅಂಚೆನೆ ಈ ಒಂಜಿ ಮೂವಿದ ಬಗ್ಗೆ ಪನ್ನೋಡು ಬಂದಾಂಡ ಅಗ್ಲಿಂತ ನನಗೆ ಹೆಂಗೆ ಖುಷಿ ಆಗ್ಬಿಡು ಇಂಚಲ ಒಂಜಿ ಟೀಮ್ ಇಪ್ಪೋಲಿಯ ಬಂದು ಒರೇ ಬುಡ್ದು ಕೊರ್ಪುಚಿರು ಅಗ್ಲ ಶ್ರಮ ಉಂಡತೆ ಅವೇ ಈ ಮೂವಿಗೆ ಕಾರಣ ಟೀಸರೇ ಒಂಜಿ ಇಟ್ಟಾರ ಕಾರಣ ಖಂಡಿತವಾದ್ಲ ಈ ಮೂವಿ ಅಗ್ಲ ಶ್ರಮಕ್ಕೋಸ್ಕರ ಒಂದು ಗೆಂದು ದಸ್ಕತ್ ಇರ್ದಾದ ತೂವಲಿಂದ ಕೆಂಡ ನಮ್ಮ ತುಳುನಾಡದ ಆಚಾರ ವಿಚಾರ ಕಲೆ ಸಂಸ್ಕೃತಿ ದಾದೊಂಡ ಒಂಜಿ ದೆರ್ತು ತೂಪಂದಿನ ಅಪ್ಪಟ ತುಳು ಸಿನಿಮಾ ಮಾತ್ರ ಡಿಸೆಂಬರ್ 13 ನಿಖಿಲ್ ಅಂಚೆ ಇಲ್ಲದಾಕ್ಲೇನು ಮಾತ್ರ ಎತ್ತೊಂದು ಬಲ್ಲಿ ಥಿಯೇಟ್ರಿಗೆ ಮಲ್ಲ ಮಟ್ಟ ನಿಖಿಲ್ ದಸ್ಕತ್ ಪಾಡ್ಲಿ ದಸ್ಕತ್ ಗೆಂದಾಲಿ ಬೊಕ್ಕ ಥಿಯೇಟರ್ ಪೋಯ್ ಬೊಕ್ಕ ಇಲ್ಲ ಮನ್ಪಂದೆ ಕುಲ್ಲೋಡ್ಚಿ ಒಂಜಿ ನಾಲಿಲ್ಲ ಪಟ್ಟಲಿ. ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಎಸ್ ಆಲ್ರೆಡಿ ನಿಕ್ಲಿಗೆ ತಮ್ಲೈನ್ ತೂದು ದಾದ ವಿಷಯ ಪಂದ ಗೊತ್ತಾದುಪ್ಪು ತುಳುನಾಡು ಅವೇತೋ ಮೂವೀಸ್ ರಿಲೀಸ್ ಆತಂಡು ಆಂಡ ಒಂಜಿ ಟೈಟಲ್ ಅಂಚೆನೆ ಒಂಜಿ ಟ್ರೈಲರ್ ತೂದು ಮೂವಿದ ಟ್ರೈಲರೇ ಇಂಚ ಉಂಡು ನನ್ನ ಸಿನಿಮಾ ಎಂಚ ಇಪ್ಪೊಂದು ಪಂದು ಕ್ಯೂರಿಯಾಸಿಟಿ ಕಾಯ್ತದು ಇಪ್ಪು ನಂಚಿನ ಒಂಜಿ ಮೂವಿಂದು ಪಂಡ ಅವು ದಸ್ಕತ್ತೊಂದು ಪಂಡ ತಪ್ಪ ಒಂದು ಎಸ್ ಮಾತ ಕಡೆಟ್ಲ ದಸ್ಕತ್ ಪಾರ್ದ ರೆಕಾರ್ಡ್ ಕ್ರಿಯೇಟ್ ಮನ್ಪೆರ ರೆಡಿ ಆತಿ ನಂಚಿನ ಒಂಜಿ ಮೂವಿ ಟೀಮ್ ನಮ್ಮೊಟ್ಟಿಗೆ ಉಳ್ಳೇರು ಅಕಲ್ಡ ಒಂಜಾತ್ ಪಾತೆರ್ಗ ಒಂಜಾತ್ ಗಮ್ಮತ್ತು ಮಲ್ಪುಗ ಅವೆಕು ದುಂಬು ಅಕ್ಲಿನ ಕಾರ್ಯಕ್ರಮಗಳು ಮೋಕೆಡಿ ಎತ್ಕೊಂಡ್ಗ ಬಲೆ ಎಸ್ ರಜ್ಜನಕ್ಲ ಕಾರ್ಯಕ್ರಮದ ಸ್ವಾಗತ ನಮ್ಮೊಟ್ಟಿಗೆ ಭವ್ಯ ಪೂಜಾರಿ ಉಳ್ಳೇರು ಅಂಚನೆ ದೀಕ್ಷಿತ್ ಉಳ್ಳೇರು ರಜ್ಜನಲ್ಲ ಕಾರ್ಯಕ್ರಮ ಮೋಕೆಡಿ ಎತ್ಕೊಂಡಲ್ಲ ನಮಸ್ತೆ ಇತ್ತೆ ಫಸ್ಟ್ ಕ್ವಶನ್ ದಾದ ಪಂಡ ನಿಕ್ಲಿಗೆ ಕ್ವಶನ್ ಇಂದ ಪನ್ನಗನೆ ಮುಲ್ಪ ದಾದಲ್ಲ ಕೇನ್ ವೇರ ಅಂಚಪುರ ಇಪ್ಪು ಪಂಡ ಫನ್ ಆದುಪ್ಪು ಅಥವಾ ಎಂಚ ಮೂವಿ ರಿಲೇಟೆಡ್ ಆದುಪ್ಪು ಅಂದು ಮಾತಿಪ್ಪು ಅಂಡ ಮೂವಿ ರಿಲೇಟೆಡ್ ಲೆಪ್ಪುಂಡು ಕೆಲವು ನಿಕ್ಲೆನ ಒಂಜಿ ಎಂಚ ನಿಕಲ್ ಆಕ್ಟಿವ್ ಆದ ಉಲ್ಲರ್ ಪಂಡದ ಎಂಕ್ ತೂವೋಡು ಸೊ ಅದಕ್ಕೋಸ್ಕರ ಒಂಜಿ ಫನ್ ಆದಲ ಗೇಮ್ಸ್ ಮಾತಪ್ಪುಂಡು ಗೊಬ್ಬವೇ ಗೊಬ್ಬನಂಡಾವು ರೆಡಿ ಆತೇರು ಎಸ್ ದಸ್ಕತ್ ಒಂದು ಪನ್ನಾಗೈತೆ ನಮಕ್ ಗೊತ್ತಿತ್ಲಕ ತುಳುಟು ಸಿಗ್ನೇಚರ್ ಅಂತ ಅರ್ಥ ಬಟ್ ಈ ಮೂವಿಡ್ ದಸ್ಕತ್ ಪಂಡ ದಾದ ಇರಡ ಏನಡನೆ ಈ ಮೂವಿಡ್ ದಸ್ಕತ್ ಪಂಡ ಅವ ಎಂಗ್ಲು ಮಾತುಗು ಯಾನ್ ಪನ್ಪೆ ದಾದ ಪಂಡ ದಸ್ಕತ್ ಪಂಡ ಅದೇ ಗೊತ್ತು ನಮ್ಮ ಮಾತೊಂಜಿ ಜೀವರಾಶಿಲ್ ಇರ್ದು ಪತ್ತಿನ ಮನುಷ್ಯರ್ದು ಪತ್ತಿನ ಮಾತೆಲ್ಲ ಒಂಜಿ ದಸ್ಕತ್ ಮಾತೆಲ್ಲ ದಸ್ಕತ ಡಿಫ್ರೆಂಟ್ ಇತ್ತೆನ್ನ ದಸ್ಕತ್ ಡಿಫ್ರೆಂಟ್ ಇವೆರ ಡಿಫ್ರೆಂಟ್ ನಮ್ಮ ಸಿನಿಮಾಡ್ಲ ಅಂಚೆನೆ ಒಂಜಿ ದಸ್ಕತ್ ಉಂಡು ಅವು ಸಂಘರ್ಷದ ದಸ್ಕತ ಅತ್ತ ಪ್ರೀತಿದ ದಸ್ಕತ ಅತ್ತಂಡ ಮೋಕೆದ ದಸ್ಕತ ಅತ್ತಂಡ ಒಂಜಿ ದುಃಖದ ದಸ್ಕತ ಅದಂಗೆ ಗೊತ್ತುಜಿ ಅವು ಮಾತಲ ಒಂಜಿ ದಸ್ಕತ್ ಸಿನಿಮಾ ಉಂಡು ಅವು ಜಾಸ್ತಿ ಪಂಡ ಅವು ಸಿನಿಮಾನೇ ತೂಗ್ಬೋಡು ಅಂಚೆ ಒಂಜಿ ದಸ್ಕತ್ ಮಾತಲ ಉಂಟು. ಓಕೆ ಭವ್ಯ ಎಂಕ್ ಗೊತ್ತಿತ್ತಲಾಗ ತುಳುಟು ಫಸ್ಟ್ ಟೈಮ್ ಆಕ್ಟ್ ಮಲ್ತೊಂದುಲ್ಲ ಎಸ್ ಎಂಚ ಇತ್ತಂಡಿ ಇನ್ನೊಂಜಿ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಖುಷಿ ಅಂಡಿ ಏನು ಇನ್ನಿದ್ದೆ ಇಂಕ್ ತುಳುಟ್ ಆಕ್ಟ್ ಮಲ್ಪರ ಚಾನ್ಸ್ ತೆಕ್ಕೋಜ ಅಂತ ಬಟ್ ಇನ್ನೊಂಜಿ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಖುಷಿ ಕೊಡ್ತಂಡು. ಎಸ್ ಇರ್ನ ರೋಲ್ದ ಬಗ್ಗೆ ಪನ್ನೋಡು ಪಂಡ ಇಂದು ರೋಲ್ ಬತ್ ಒಂಜಿ ವಿಲೇಜ್ ನಡಪುನ ಓಕೆ ಒಂಜಿ ಲವ್ ಸ್ಟೋರಿ ಬರ್ಪುಂಡ ಇಲ್ಲಿ ಕೊಂಚ ಅಪ್ಪ ಮಗನ ನಡುವಿನ ಒಂಜಿ ರಿಲೇಶನ್ಶಿಪ್ ಓಕೆ ಆರ್ ಬಾರಿ ಜಾಗ್ರತೆ ಪಾತಿರಂದಿಲ್ಲ ದಾಯಪಾಲಿಗೆ ಒಲಾಡಿ ಅನ್ ರಿವೀಲ್ ಮಲ್ತುಂಡ ಬಟ್ ನೆರಿ ಡೈರೆಕ್ಟರ್ ಎಸ್ ಯಾನ್ ಮಸ್ತ್ ಇಂಟರ್ವ್ಯೂ ತೂಯೆ ಇರೇನ ಲುಂಗಿಡೆ ಬರ್ಪಾರೆ ಸೊ ಲುಂಗಿ ಮ್ಯಾನ್ ಅದು ದಾದಂಗಲ್ಲ ಸೀಕ್ರೆಟ್ ಉಂಡ ಎಂಚಂದು ಆಕ್ಚುಲಿ ದಾದ ಮನ್ನೆ ನಾನು ಇಪ್ಪುನೆ ಲುಂಗಿಡೆ ಆಯಾಮ್ ಪ್ರೋಗ್ರಾಮ್ ಪುರ ಪೋನಾಗ ಹೋಸ್ಟ್ ಪುರ ಪೋನಾಗ ಮಾತ್ರ ನಾನು ದಾದೆ ಪ್ಯಾಂಟ್ ಶರ್ಟ್ ಕೋಟ್ ಅತ್ತಂಡ ಕುರ್ತಾ ಪುರ ಪಾಡು ಓಕೆ ಅದನ್ನ ಪಿರವ ದಾದಂಡಲ ಪಿರವ ದಾದ ಜಾನ್ ಕನಸು ಮಾರಾಟಕ್ಕಿದೆ ಸಿನಿಮಾ ನಂಗೆ ಕನ್ನಡ ಸಿನಿಮಾ ನಂಗೆ ಟೀಮ್ ದ ಫಸ್ಟ್ ಸಿನಿಮಾ ಕನಸು ಮಾರಾಟಕ್ಕಿದೆ ಐ ಅಲ್ಪರ್ದೇನು ಶುರು ಮಾಡಿದೆ ಆಕ್ಚುಲಿ 2016 ಶುರು ಮಾಡಿದೆ ಲುಂಗಿಲ ಶರ್ಟ್ ಮಸ್ತ್ ಕಂಫರ್ಟೇಬಲ್ ಇಂಕ್ ಬೊಕ್ಕೊಂದು ಆದ ಮಸ್ತ್ ಬೆನಿಫಿಟ್ ಉಂಟದೆ ಒಂದು ಪ್ಯಾಂಟ್ ಶರ್ಟ್ ನಾರ್ಮಲ್ ಆದ ಪೋಂಡ ಅರ್ಜೆಂಟ್ ಇಂಚ ಮದಿಮೆ ಉಂಡು ಪಂಡ ಇಟ್ಟು ಪಾರಪ್ಪಿ ಪ್ಯಾಂಟ್ ಶರ್ಟ್ ನೆಟ್ಟಿಂದ ಪೋಲಿ ರಪ್ಪ ಒಂಜಿ ದೇವಸ್ಥಾನಗಳ ಮಾತಾಡಿ ರಪ್ಪ ಪೋಲಿ ಅಲ್ಪಾರ್ದ ಆನ್ ದಿ ಸ್ಪಾಟ್ ಇರ್ದ ಕೂಡ ಇಲ್ಲಡೆ ಬೋದು ಪ್ಯಾಂಟ್ ಶರ್ಟ್ ಪೂರ ಪಾಡೊಂದು ಬರ್ಕೊಂಡು ಬಿಜ್ಜಿ ಎಸ್ ಮೂವಿದ ಟ್ರೈಲರ್ ತುಯ್ಯೆ ಬಿಯರ್ಡ್ ಇಜ್ಜಂಡು ಬಟ್ ಮುಲ್ಪ ಉಂಡು ಸೊ ನೆತ್ತ ಬಗ್ಗೆ ಪನ್ನೋಡೆ ಇಂಕ್ ದಾಯತ್ರೆ ಸಿನಿಮಾ ತುದು ಜನಕ್ಕಲ್ ಬಂದಾಗ
ಎನ್ನ ಗುರ್ತೇ ಕರವಲ್ಲಿ ಓಹೋ ಅಂಚೆ ಪ್ಲಾನ್ ಎನ್ನ ಮಾತೆಲ್ಲ ಗುರ್ತ ತಿಕ್ಕೊಡು ಕಾಪುನಿ ಯಾರು ಗುರ್ತ ತಿಕ್ಕಿರವಲ್ಲಿ ಗುರ್ತೇ ಕರವಲ್ಲಿ ಓಕೆ ಶೇಖರ್ ಎಂದ ಇದೆ ಬರೋಡು ಸಿನಿಮಾದ ಸಿನಿಮಾ ಶೇಖರೆ ಶೇಖರ್ ಸೊ ಆ ಒಂದು ಪಾತ್ರದ ಬಗ್ಗೆ ಪಲ್ಲೆ ಪಾತ್ರದ ಬಗ್ಗೆ ಬತ್ತದ ಒಂಜಿ ತುಳುನಾಡ್ದ ಒಂಜಿ ಅಪ್ಪಟ ತುಳುವೆ ಶೇಖರೆ ಓಕೆ ಓಕೆ ಇರ್ ತೂದಿಪ್ಪಾರ ನಮ್ಮ ಇರ್ಲ ಬಾರಿ ಇಟ್ಲ ತೂದಿಪ್ಪಾರ ಅಂಚಿನ ಕ್ಯಾರೆಕ್ಟರ್ ಇರ್ ಸಿನಿಮಾ ತೂನಾಗಿರಿ ಗೊತ್ತಾಪ ಈ ಕ್ಯಾರೆಕ್ಟರ್ ಎಂಗ್ಲ ಇಲ್ಲದಲ್ಪ ಒಂಜಿ ಇತ್ತನಿ ಅಂಚೆರೆಗೆ ಅನಿಸುಂಡು ಆ ಕ್ಯಾರೆಕ್ಟರ್ ಪ್ರಿಪೇರ್ ಆವರೆ ಮಸ್ತ್ ಟೈಮ್ ತೊಂದೆ ಒಂಜಿ 3 ತಿಂಗಳು ದುಂಬೆ ಪ್ರಿಪೇರ್ ಆವರ ಅಂಕಲ್ ಡೈರೆಕ್ಟರ್ ಅನಿಶನ್ನಿ ಗೊತ್ತು ಕಾಮಿಡಿ ಕಿಲಾಡಿ ಆರ ಡೈರೆಕ್ಷನ್ ಮಾಡ್ತೀನಿ ಆರೊಂಜಿ ಕತೆ ಇತ್ತು ನಾ ಕತೆ ಟೀಮ್ ಉಡ್ಪಂಡಿರ್ ಟೀಮ್ ಉಡ್ಕೊಂಡು ಕತೆ ಬರೋ ಬಿಲ್ಡ್ ಮಂತಾಯ್ ಬೊಕ್ಕ ಎಂಕು ಗೊತ್ತಿತ್ತು ಎನ್ನ ಕ್ಯಾರೆಕ್ಟರ್ ಎಂಕಲೈತೆ ಕತೆ ಬರೋ ಬಿಲ್ಡ್ ಮಾಡ್ತೀನಿ ಹೆಂಗೆ ಗೊತ್ತಿತ್ತು ಶೇಖರೆ ಬಂದದ ಆದ ಬಂದ ಆ ಶೇಖರೆ ಬಂದದ ಆದ ಗೊತ್ತು ನಾನು ಪ್ರಿಪೇರ್ ಆರ ಶುರು ಮಂತೆ ಅನಿಶಾನ ಮಂತಾರೆ ಕೂಲಿ ಬರೋ ಕೆಂಪಾದ ಇಪ್ಪೋಡು ಬಚ್ಚಿರ ಬೋಲ್ ಬರೋ ತಿಂದಿಪ್ಪೋಡು ಅಂಚ ಬಚ್ಚಿರ ಬೋಲ್ ತಿಂಡ ಶುರು ಮಂತೆ ಪೂರ ಪಾಯಿಂಟ್ ದ ಮೇಕಪ್ ದ ಸೀನ್ ಇಜ್ಜೆ ಸಿನಿಮಾ ಮೇಕಪ್ ಎಜ್ಜಿ ಮೇಕಪ್ ಇಜ್ಜಿ ಹೀರೋಯಿನ್ ಮೇಕಪ್ ಇಜ್ಜಿ ಒಂಜಿ ಯುನಿಕ್ ಓಕೆ ನ್ಯಾಚುರಲ್ ಆದ ಬೋರ್ಡು ಬಂದು ಎಂಕ್ ಬಂದ್ಪತ್ತಲ್ಲ ಸಿನಿಮಾ ತೂನಾಗ ಜನಕ್ಕಳು ಥಿಯೇಟರ್ ಸಿನಿಮಾ ತೂಂದುಲ್ಲ ಪಂಡ ಅಕ್ಕಲು ಒಂಜಿ ಪಾತ್ರ ಅವ್ರು ಅಕ್ಕಲ ಟ್ರಾವೆಲ್ ಮನ್ಪೋಡು ಸಿನಿಮಾ ತೂನಾಗ ಅಂಚ ಅಕ್ಲಿಗೆ ಅನೀಸೋಡು ಬಂದು ಒಂಜಿ ನಿಟ್ಟೆ ಎಂಗ್ಲ ಸಿನಿಮಾ ಮಾಡ್ದ ಅವೇ ಅವೇ ಒಂದು 3 ತಿಂಗಳು ಬಾಚಿರ್ ಬೋಲ್ ತಿಂಡ ಸುರ್ಮಂತೆ ದಮ್ಮುಡು ಜೆಪ್ಪರ್ ಸುರ್ಮಂತೆ ಕಪ್ಪ ಅವರೆ ಕಪ್ಪ ಇತರ ಕಪ್ಪು ಬೊಲ್ದಾದ ಅನ್ಪೇರು ಮಾತಾರ ನಿಗ್ನಾಥ್ ಬೊಲ್ದಿದ್ದಿ ಚೂರು ಬೊಲ್ದಾತೆ ಕಪ್ಪ ಅವರ ದಮ್ಮುಡು ಜೆತ್ತೆ ಒಂಜಿ ತಿಂಗಳು 2 ತಿಂಗಳು ದಮ್ಮುಡು ಜೆತ್ತೆ ಗಡ್ಡ ದೆತ್ತೆ ಕೊಂಚೂರು ಗಡ್ಡ ದೆಪ್ಪನಾಗ ಒಂದು ಉಲಾಯ್ ಬೋಯಿತ್ತು ಕೆಪ್ಪೆ ಬರ ಪೊರ್ಲು ಹೊಜ್ಜತೆ ಚೂರು ತೋರ್ಲು ಬಂದು ಜಿಮ್ ಬೋಯೆ ಓಕೆ ಒಂಚೂರು 10 ಕೆಜಿ ಜಾಸ್ತಿ ಕ್ರಿಯೇಟಿವಿಟಿ ಮಸ್ತ್ ಇತ್ತು ದಯಪಂಡ ಪ್ರಿಪೇರ್ ಆವಡಿತ್ತು ದಯಪಂಡ ಸೀದಾ ಪೋದು ಶೇಖರ್ ಅದ ಅಭಿನಯ ಮನ್ಪರ ಪೂಜಿ ಶೇಖರ್ ನಾನು ಇನ್ವಾಲ್ವ್ ಮನ್ಪೊಡಿತ್ತು ಶೂಟಿಂಗ್ ಶುರು ಅನಿಶಾನೆ ಬಂತೀರಿ ಶೂಟಿಂಗ್ ಶುರು ಆಗಿ ಬೊಕ್ಕ ಲಾಸ್ಟ್ ಮುಟ್ಟ ಶೇಖರ್ ಆದಿಪ್ಪೋಡು ಈ ನಂತರ ಆಕ್ಚುಲಿ ಅಂಚೆ ನಿಂಬೇರೆ ಸೆಟ್ ಬತ್ತಿರ್ತಿರವೆ ಫಸ್ಟ್ ನಿಂಬೇರ್ ಎಂಟ್ರಿ ನಿಂಬೇರೆ ಜಾಸ್ತಿ ಪಾತೆ ಇರ್ದು ಮಸ್ತ್ ಕಾಮಿಡಿ ಬಟ್ ಅವ್ರು ಸೆಟ್ ಜಾಸ್ತಿ ಪಾತೆ ಫಸ್ಟ್ ಬಂದಿದ್ದೆ ಎಂಗ್ಳು ಹೀರೋಯಿನ್ ಮಸ್ತ್ ಸರ್ಚ್ ಮಾಡ್ತಿದ್ದೆ ಏರು ಹೀರೋಯಿನ್ ಮಸ್ತ್ ನ್ಯಾಚುರಲ್ ಆದ ಬೋರ್ಡ್ ಎಂಗ್ಲ ಹೀರೋಯಿನ್ ಮಸ್ತ್ ಪೊರ್ಲದ ಹೀರೋಯಿನ್ ಮಂಚು ಮಸ್ತ್ ಮಂಡಿರಿತ್ತೇನೆ ಏರು ಬಕ್ಕ ಲಾಸ್ಟ್ ನಿಂಬೇರ್ ಫೈನಲ್ ಆಯ್ರು ಯಾನವಲೆ ತೂತೀನಿ ಫೋಟೋ ಬರ ತೂಪ ಆಯ್ತಾರೆ ಅನ್ಸನಕ್ಲು ಬಕ್ಕ ಬತ್ತೇರು ಸೆಟ್ಟಿಗೆ ಎಂಗ್ಲೇ ಅವಾಗ ಗಮ್ಮತ್ತು ಮೇರೆ ಸೆಟ್ ಬರ್ತೆ ನಾನೇ ಬೇರೆ ಎಂಚ ಮಂತಾರೆ ಎಂಗ್ಲು ಬರ ಎನ್ನುದತ್ತೆ ಒಂಜಿ ಕ್ಯಾರೆಕ್ಟರ್ ಬಗ್ಗೆ ಎರಡ ಕೇನ್ವೆ ಐಕದು ಮುಂಬೆರಡ ಪಾತೆರ್ಗ ಪಾತೆರ್ ಐದ್ರೆ ಆನೆ ಪಾತೆರ್ ಈರೆ ಪಾತೆರ್ಲೆ ಇವೆ ಮೋಸಿ ಬಂದದು ಗೊತ್ತುಂಡು ಯಾನೆ ಎಕರ್ದಿಂಚಿ ತೂಪನೆ ಉಂತ ಬೇರೆ ಅಂತ ಉಂತವನೆ ತೋಜಿ ಇದು ಯಾನೆ ಪಾತೆರ್ ಖುಷಿ ಇಲ್ಲ ಹೋಸ್ಟ್ ಮಂತೋ ಆಡನೆ ಪಾತೆರ್ಲೆ ಓಕೆ ಇತ್ತೆ ಇನ್ನಾಚಿ ವರ್ಕ ಎಸ್ ಇತ್ತೆ ನೀರು ಕನ್ನಡ ಸೀರಿಯಲ್ ಪೂರ ನಟನೆ ಮಲ್ತೊಂದಿತ್ತಾರೆ ಅಂಚನೆ ಇತ್ತೆ ತುಳುಕು ಬರ್ತದಾರು ಇತ್ತೆ ಒಂಜಿ ವಿಚಾರದ ಬಗ್ಗೆ ಪನ್ನೋಡು ಪಂಡ ಕನ್ನಡಗಳ ತುಳುಗ್ಲಿ ಇತ್ತೆ ಡಿಫ್ರೆನ್ಸ್ ಮಸ್ತ್ ಉಪ್ಪುಂಡು ಸೊ ಎಕ್ಸ್ಪೀರಿಯನ್ಸ್ ಬಗ್ಗೆ ಪಂಡರು ಆಲ್ರೆಡಿ ಆಂಡ್ ಈ ಒಂದು ಸಿನಿಮಾಡು ಇರೆಗ್ ದಾದ ಇಷ್ಟ ಮಸ್ತ್ ಇಷ್ಟ ಮಸ್ತ್ ನ್ಯಾಚುರಲ್ ಆಕ್ಟಿಂಗ್ ಓಕೆ ಸ್ವಲ್ಪ ಆಕ್ಟಿಂಗ್ ಓಲ್ಲ ಹೆಚ್ಚು ನ್ಯಾಚುರಲ್ ಆದ್ ಮಲ್ಪಡು ಓಕೆ ಮಸ್ತ್ ಯಾನ್ ಅನಿಶನ್ನೇ ಇವನ್ನೇ ಅರೆಂಕ್ ಡೈರೆಕ್ಷನ್ ಮನ್ಪುನಾಗ ಆರೇರ್ದು ಮಸ್ತ್ ಕಲ್ಪರನು ನಮ್ಮ ಪ್ರತಿ ಒಂಜಿ ವಿಷಯಲ ಆಕ್ಟಿಂಗ್ ವೈಸ್ ಆದಿಪ್ಪಡು ಏತ್ ಕಲ್ತನೆಲ್ಲ ಮುಗಿಯಂದು ಖುಷಿ ಅಣ್ಣ ಒಂಜಿ ನ್ಯಾಚುರಲ್ ಆಕ್ಟಿಂಗ್ ಎಂಚ ಮಲ್ಪುನ ಅನ್ನೊಂಜಿ ಖುಷಿ ಅಂಡ್ ಓಕೆ ಇತ್ತೆ ನಮ್ಮ ಹ್ಯಾಟ್ರಿಕ್ ಹೀರೋ ಶಿವರಾಜ್ ಕುಮಾರ್ ಅಲ್ಲ ಇರತ್ತೆ ಅರನೊಂಜಿ ಮೀಟ್ ಆದ್ರೆ ಅಪಾಯಿಂಟ್ಮೆಂಟ್ ತೊಂದ್ರೆ ಜನ ಕ್ಯೂ ಅಂತ ದುಪ್ಪೇರು ಅಂಚಿನೆಟ್ ನಿಕಲ್ ಪೋಸ್ಟರ್ ಆದುಪ್ಪು ಬೊಕ್ಕ ಇಂದಿನ ಟೈಟಲ್ ಅರಡ ರಿಲೀಸ್ ಮಲ್ಪಾದರು ಅರ್ನ ಕೈತಲ್ ಉಂತದಿತ್ತಾರೆ ಸೊ ಆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಹೆಚ್ಚೆತ್ತಂಡಪ್ಪಾಗ ಅವೊಂದು ಸಡನ್ ಅದು ತಿಕ್ಕುನಂಚನ ಒಂಜಿ ಚಾನ್ಸ್ ಎಂಕ್ಲಿಗೆ ಮಸ್ತ್ ಖುಷಿ ಅನ್ನಾರ ಮೀಟ್ ಅದು ಅರ್ನಕ ಇರ್ದು ಎಂಕ್ಲು ನಾ ಒಂಜಿ ಮೂವಿ ಟೈಟಲ್ ರಿಲೀಸ್ ಮಲ್ದಿನ ಎಂಚಿನ ಬಂಡೇರ ಎಂಚಿನ ಬಂಡೇರ ಅರೆಗ್ ಇಷ್ಟ ಆಯ್ನ ಅವೇ ಆರ್ ಪಂತಿನಲ್ಲ ಎಂಕ ನ್ಯಾಚುರಲ್ ಅದು ಇಂಚಿನ ಸೀನ್ಸ್ ಪೂರ ಎಂಕ ಮಸ್ತ್ ಇಷ್ಟ ಓಕೆ ಎಸ್ ಈ ರೆಕಾರ್ಡ್ ಪನ್ನೊಂದಿತ್ತಾರೆ ಅರನ ಫಸ್ಟ್ ತೂನಾಗ ಎಂಚಾದಿತ್ತನ್ ಪಂದಿತ್ತಾರೆ ಸೊ ಅವನ್ ಕಂಟಿನ್ಯೂ ಮಾಡ್ಬೋದು ಕೈತ ಆರು ಉಂತ ಜೇರಿ ಪಡೆದು ಯಾರು ಐದು ಕರಡ ಬರ್ತಾರೆ ಫಸ್ಟ್ ಬೇರೆ ಸೆಟ್ ಬರ್ತಾರೆ ಬೇರೆ ಹೀರೋಯಿನ್ ಬಂದಿತ್ತೆ ಬರ್ತಾರೆ ಯಾನದ ಏನು ಅದನ್ನ ಹೆಂಗ್ ಒಂದ್ ಮಂಡೆ ಇಡ್ತೀನಿ ಆರು ನಿಶಿತುಲ್ಲ ಇರತ್ತೆ ಆರು ಯಾನ್ ಲೊಕೇಶನ್ ತೋರ ಪೋಪಿನಿ ಬೊಕ್ಕ ಆರೇ ಜಾಸ್ತಿ ಕತೆ ಪರ ಬಿಲ್ಡ್ ಮಲ್ದಿನಾರ ಓಕೆ ನಿಶಿತ್ ಶೆಟ್ಟಿಯಿಂದ ಆರ್ಲ ಒಂದು ಕೆಲ ರೆಡ್ ಮೂವಿ ಇಂದು ಡೈರೆಕ್ಷನ್ ಮಲ್ದಿ ಆರು ಎಂಕ್ಲು ಬರೋ ಡಿಸ್ಕಸ್ ಮಾಡ್ತೀನಿ ಬೇರೆ ಕ್ಯಾರೆಕ್ಟರ್ ಭಾಗಿಂದೆ ಓಕೆ ಇದು ಬಿಡ್ತೀನಿ ಆಲ್ರೆಡಿ ಓಕೆ ಎಂಗ್ಲೇನು ಭಾಗಿಂದ ಎಂಗ್ಲೊಂದು ಮೈಂಡ್ ಉಂಡವೆ ಇಂಚ ಮೀರಂಚ ಮನ್ಪೇರ ಆಕ್ಟ್ ಮನ್ಪೇರಿ ಬೇರೆ ಬಟ್ ಕ್ಯಾಮರಾ ಎದುರು ಉಂತಿ ಬೊಕ್ಕ ಸೂಪರ್ ಮಂದೇರಾರು
ಬಾರಿ ಶೋಕ್ ಮಂದಿರ್ ನ್ಯಾಚುರಲ್ ಆದ ಬಾರಿ ಶೋಕ್ ಮಂದಿರ್ ಎಂಗ್ಲ ಮೇರೆ ಸೀರಿಯಲ್ ದರತೆ ಜಲ ಸೀರಿಯಲ್ ಅಲ್ಲ ಕನೆ ಮನ್ಪುವೆರ್ ಅದಾದನ ಆಟಿಟ್ಯೂಡ್ ಮಾತ ಇಪ್ಪ ಬಂದದೆ ಅಂಚೆ ಬಟ್ ಎಂಗ್ಲಟ್ಲ ಶೋಕ್ ಮಿಂಗಲ ಆತಿರು ಬೊಕ್ಕ ಎಂಗ್ಲ ಸೆಟ್ ಬಾರಿ ಮೋಕಿಡ್ ತೂತಿರ್ ಎಂಗ್ಲ ಮಾತಿರ್ ಎಂಗ್ಲಗೆ ಐಸ್ ಕ್ರೀಮ್ ಆದಿಪ್ಪು ಕೋಲ್ಡ್ ಡ್ರಿಂಕ್ಸ್ ಆದಿಪ್ಪು ತುಳುನಾಡದ ಪೊಣ್ಣು ಬಂಡ ಅಂಚೆನವೆ ಬೊಕ್ಕ ಓನಸ್ತ್ ಗನ ಮೀನ್ ಕಬಾಬ್ ಮಾತ ಪತ್ತೊಂಬತ್ತು ಐದಕ್ಕೆ ಮಸ್ತ್ ಇಷ್ಟ ಎಂಗ್ಲ ಮತ್ತೊಂದು ಬತ್ತೀರ ಆರೆ ಪತ್ತೊಂದು ಆರು ಲೆಕ್ಕ ಕೊಡಿ ಪಾರ್ಸಲ್ ಇದನ್ನ ವೆಜ್ ಇಪ್ಪು ದಾನ ಲೆಕ್ಕ ಕೊಡಿ ಪಾರ್ಸಲ್ ಚಿಕನ್ ಐದಕ್ಕೆ ಮಸ್ತ್ ಇಷ್ಟ ಎಂಗ್ಲ ಓಕೆ ಓಕೆ ತಿಂದ್ರ ಗೊರಿ ಇರತ್ತಿ ಓಕೆ ಓಕೆ ಆರಿನ ಬಗ್ಗೆ ಪಂಡೇರ ಆತುಗೋರ ಸೊ ಆರ್ನ ಬಗ್ಗೆ ಇರ್ಬಲ್ಲ ಎಂಚಾಡ್ ಫಸ್ಟ್ ಗೆ ತೂನಗ ಮಾತ ಫಸ್ಟ್ ತುನಗ ಶಾಕ್ ಆದಿತ್ತು ಬಿಕಾಸ್ ಏನಾರ ತೂದಿತ್ತು ಆಂಕರಿಂಗ್ ಮಲ್ಪನೆ ಈಜಿ ഞാൻ അണ്ടിഞ്ചെ എന്ന പേര് ಅಂಡಿಂಜೆ ಓಕೆ ಸುಳ್ಯ ಆನ ಲುಕ್ ಪುರ ಅಲ್ಲಿ ತುನಗ ಎಂಕು ಶಾಕ್ ಯಾನ್ ಏರು ಬೇರೆ ಎನ್ನದಿತ್ತೆ ಬಟ್ ಫುಲ್ ಗೆಟಪ್ ಮಸ್ತ್ ಚೇಂಜ್ ಆದಿತ್ತು ಗುರ್ತ ಇತ್ತನಲ್ಲ ಗುರ್ತ ಇಜ್ಜನ್ನ ರೀತಿ ಅಂದೆ ಅವೇದ್ ಬುಕ್ మీరు ಏತ ವರ್ಕ್ ಮಲ್ತೊಂದಿತ್ತೀರಿ ಪಂಡ ಒಂಜಿ ಆಕ್ಟರ್ ಆದಿಜ್ಜಂಡು ಸೆಟ್ಟದ ಫುಲ್ ವರ್ಕ್ ಮಲ್ತೊಂದಿತ್ತೀರಿ ಇಂಕೆ ಐದಕ್ಕೆ ಕೂಡ ಆಕ್ಟಿಂಗ್ ಬರ್ತನ ಕೂಡ ಆಕ್ಲ ಮಲ್ತೊಂದಿತ್ತೀರಿ ಯಾನೊಂದು ಜರ್ನ ವಿಡಿಯೋ ಮಲ್ದಿತ್ತೆ ಫುಲ್ ವೆಹಿಕಲ್ಸ್ ಪೂರ ಪೋಂದುಂಡು ಮಸ್ತ್ ಜನಲ ಉಳ್ಳೇರು ಒಂಜಿ ಒಂಜಿ ರೋಡ್ ದ ಸೈಡ್ ಒಂಜಿ ಅಂಗಡಿ ಇಂಕ್ಲ ಕುಲ್ಲದ ಮೇರೆಲ್ಲ ನಿದ್ರೆ ತೂಕೊಂಡಿತ್ತೀರಿ ಪಂಡ ಅಲ್ಲ ನಿದ್ರೆ ಡೀಪ್ ಸ್ಲೀಪ್ ಪಂಡ ಆತು ವರ್ಕ್ ಮನ್ತೊಂದಿತ್ತೀರಿ ನೈಟ್ ಡೇ ನೈಟ್ ಫುಲ್ ಶೂಟಿಂಗ್ ಇತ್ತು ಶೂಟ್ಲ ಮನ್ಪೇರು ವರ್ಕ್ಲ ಮನ್ಪೇರು ಸೊ ಎಂಕ್ ಮಸ್ತ್ ಖುಷಿ ಅಂಡ್ ಈವನ್ ಮೇರ್ನತ್ ಆ ಟೀಮ್ ಫುಲ್ ಅಂಚನೆ ಅಲ್ಪ ಆಕ್ಟರ್ ಡೈರೆಕ್ಟರ್ ಏನ್ ಕ್ಯಾಮ್ರಾಮ್ಯಾನ್ ಏನ್ ಅವು ಒಂದೊಂದು ಆಲೇಜ್ ಮಾತಿರ್ಲಾಗ್ಲಿ ಪೂರ ಓಕೆ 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 ಮಾತಲ್ಲ ಮಾತ ಬೇಲೆ ಮಲ್ತೊಂದಿತ್ತೀರಿ ಎಂಗ್ಲ ಟೀಮ್ ಎಲ್ಲ ಜಾಯಿನ್ ಆಯ್ತು ಓಕೆ ಅಂಚೆ ಎಂಕ್ ಲೊಕೇಶನ್ ಬಗ್ಗೆ ಪಾನೋಡು ಓಲ್ಪುರ ನಿಕಲ ಲೊಕೇಶನ್ ಶೂಟ್ ಮಾಡ್ತಾರೆ ಲೊಕೇಶನ್ ಬರ್ತದೆ ಫುಲ್ ನಮ್ಮ ಅಂಚೆ ವೇಣೂರ್ ಸೈಡ್ ಮಂದಿನಿ ವೇಣೂರು ಕಿಲಾರ ಅಂಡಿಂಜೆ ಸಾವ್ಯ ಕೊಕ್ರಾಡಿ ಎನ್ನ ಊರು ಅಂಡಿಂಜೆ ಒಕ್ಕ ಅಲ್ಪನೆ ನಮ್ಮ ಸುಲ್ಕಿರಿ ಕುತ್ಲೂರು ಆ ಸೈಡ್ ನ್ಯಾಚುರಲ್ ಆದ ಬೋರ್ಡು ಎಂಗ್ಲಿಗೆ ಸೀನರ್ಲ ಅಂಚನೆ ಬೋರ್ಡು ಸಿನಿಮಾ ಪಂತ ಮಂಜಿ ನಿಟ್ಟು ಆ ಸೈಡ್ ಪೂರ ಮಲ್ದ ಬಟ್ ದಾದ ಗೊತ್ತಿರಿ ನಮ್ಮ ಒಂಜಿ ಸಿನಿಮಾ ಶೂಟ್ ಒಂದು ಪನ್ನಾಗ ನಮ್ಮ ದಾದನ ಎಂದಿಪ್ಪ ಅವು ನಮ್ಮ ಕೋಡೆ ಅಂಚಿ ಚಿಕ್ಕಮಂಗ್ಳೂರು ಸೈಡೆ ಪೋಡು ಇಜಿಂದ ಮೈಸೂರು ಅಂಚಿ ಬೆಂಗಳೂರು ಸೈಡ್ ಪೋಡು ಸಿನಿಮಾ ಮನ್ಪ ಇಜಿ ತುವಾರ ಬಂದು ನಮ್ಮ ಊರೋಡೆ ಅಂಚಿತ್ನ ಸೀನರಿ ಉಂಟು ನಮ್ಮ ಆಕ್ಚುಲಿ ಏನ್ ಕನ್ನಡ ಮಾತ್ರ ತೂತ ಕ್ಯಾಮರಾ ಕ್ಯಾಪ್ಚರ್ ಮನ್ ತೂತುಜ ಈ ಸರ್ತಿ ತಿಂಗಳು ದಾದ ಮಲ್ದಾಗ ಏನ್ರ ಏನ್ ಕ್ಯಾಮರಾ ಕ್ಯಾಪ್ಚರ್ ಮಾಡ್ದ ಈ ಸರ್ತಿ ನಮಕ್ ದಸ್ಕದ ಮುಖೇನ ತೂವೋಲಿ ಅಂಚಿನ ಸೀನರಿ ಉಂಟು ಎಂಕ್ಲ ಸಿನಿಮಾ ಆದ್ ಶೂಟಿಂಗ್ ಆದ ನಮ್ಮ ಟ್ರೈಲರ್ ತೂಪ ಹೊಂದಿತ್ತ ಈ ಇಂಡಸ್ಟ್ರಿ ಕೆಲವರು ತೂಪ ಹೊಂದಿತ್ತ ಐಂತು ಕೆಲವೇರು ಐದು ಬಕ್ಕ ಸುಮಾರು ಜನ ಶೂಟಿಂಗ್ ಬರ್ತಾರೆ ಅಂಚಿ ಎಂಗ್ಲ ಸೈಡ್ ಒಂದು ತೆಲುಗು ಮೂವಿ ದಾಖಲು ಬರ್ತಾರೆ ಗೋಪಿ ಚಂದ್ ಗೊತ್ತನದೆ ಆರ್ನ ಭೀಮಾ ಬಂದು ಮೂವಿ ಇತ್ತು ಆ ಸಿನಿಮಾ ಶೂಟಿಂಗ್ ಆಂಡ ಐದು ಬಕ್ಕ ಕನ್ನಡ ಸಿನಿಮಾ ದಾಖಲು ರಡ್ಡು ಶೂಟ್ ಮಂತ್ ಪೋಯಿರು ಐದು ಕುಡೊಂಜಿ ಎರಡು ಮೂಜಿ ಕನ್ನಡ ಸಿನಿಮಾ ನಾನು ಪಾವರ್ ಉಂಡು ಒಕ್ಕ ಯೋಗರಾಜ್ ಭಟ್ ನೊಂಜಿ ಸಿನಿಮಾಗೆ ತೆಲ್ಲಂಜಿ ಉಂಡು ಶೂಟಿಂಗ್ ಸೂಪರ್ ಸೂಪರ್ ಎಸ್ ಇರು ದೈವಾರಾಧನೆಗೆ ಮಸ್ತ್ ಮಹತ್ವ ಕೊರ್ಪಾರೆ ಹೆಂಗ್ ಗೊತ್ತುಂಡು ದಯಪಂಡ ಮಸ್ತ್ ರೀಲ್ಸ್ ತೂತೆ ಐತ ಬಗ್ಗೆ ಎಕ್ಸ್ಪ್ಲೇನ್ ಮನ್ಪುನ ಅದಪ್ಪು ತುಳುತ ಬಗ್ಗೆ ಮಸ್ತ್ ಇರುಗ ಪೆರ್ಮೇಲ ಉಂಡು ನೆಟ್ಟಿ ಆನೆ ಟ್ರೈಲರ್ ತೋಂದುಪ್ಪುನಗ ಕೊರಗಜ್ಜನ ಒಂಜಿ ಗೆಜ್ಜೆದ ಸೌಂಡ್ ಕೇನ್ ಪಂಡ ಐಟ್ ಒಂಜಿ ಸೀನ್ ಉಂಡತೆ ಸೊ ನೆಟ್ ದೈವನ ತೋಜಾದಿ ನಂಚಿನ ಒಂಜಿ ಸೀನ್ ದಾಲ ಉಂಡ ಅಂತ ಖಂಡಿತವಾದ್ಲ ದೈವದ ಸೀನ್ಸ್ ಓಲ ಇಜ್ಜಿ ಅವು ಒಂಜಿ ಆರ್ಟಿಕಲ್ ಅಂಚಿದ ಸೀನ್ಸ್ ಆಕ್ಚುಲಿ ಈ ಕ್ವಶನ್ಸ್ ಮಸ್ತ್ ಜನಕ್ಕೆ ಏನ್ದಿತ್ತಾರೆ ನಡ ದೈವದ ಸೀನ್ಸ್ ಉಂಡಂದು ಖಂಡಿತವಾದ್ಲ ಪಂಡ ಟ್ರೈಲರ್ ತೂನಗ ಮಾತ್ರ ಅವ್ರು ಎನ್ನು ನೆಟ್ಲ ದೈವ ತೋಜಾದಿರ ಪಂಡ ಇಜ್ಜಿ ಖಂಡಿತ ತೋಜ ಓಕೆ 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 ಮಸ್ತ್ ಜನ ಕ್ವಶನ್ ಇತ್ತನೆ ಅಂದ ಒಂಜಿ ಗೆಜ್ಜೆದ ಐಕೆ ಯಾಲ್ನ ಕೇನಿ ಎನ್ನಲ ಗೆಜ್ಜೆದ ಆರ್ಟಿಕಲ್ ಓಲಿ ಪತ್ನ ಆರ್ಟಿಕಲ್ ನೆಟ್ ಊಳ ದೈವದ ಮುಂದೆ ಮಲ್ದಿಜ ದೈವನಿಗೆ ಗೊತ್ತಿದ್ನಾಗ್ಲತ್ತೆ ಎಂಕ್ಲೆ ಮಲ್ತಂಡ ಕಪ್ಪ ಅಂದಾನು ಸರಿ ಸರಿ ಎಸ್ ಇತ್ತೆ ಕೆಲವುದೊಂಜಿ ವಿಚಾರಲೆ ಅಂತ ಉಂಡ ತುಳುನಾಡದ ಪ್ರತಿಯೊಂಜಿ ಒಂಜಿ ನೇಲ್ಲ ಪಂಡ ಕೋರ್ದ ಕಟ್ಟ ಆದುಪ್ಪು ಬೊಕ ಕೆಲವೊಂಜಿ ಕಲ್ಚರ್ದ ಬಗ್ಗೆ ಆದಿಪ್ಪು ಪ್ರತಿ ಒಂಜಿಲ ಈ ಒಂಜಿ ಮೂವಿ ಉಂಟು ಸೊ ಇರಡಕೇನು ನೆಂಡ ಆ ಒಂಜಿ ಈಗ ಕೋರ್ದ ಕಟ್ಟದ ಸೀನು ಪೂರ ಉಂಡತೆ ಸೊ ಅಂಚೆನೆ ತೂನಗ ನಮ್ಮ ತುಳುನಾಡದ ಬಗ್ಗೆ ಈಗ ದಾದ ನುವಾಂಡ್ ಪನ್ನ ಪೆರ್ಮೆದ ವಿಷಯ ದಾದ ನೀರಿಗೆ ಈ ಮೂವಿ ತೋಜಿನ ಪಂಡದ ಎಂಕ್ ಒಂಜಿ ದದನ ಒಂಜಿ ವಿಷಯ ಎನ್ನ ಎದುರೇ ನಡತೊಂದುಂಡು ಪನ್ಪುನ ಒಂಜಿ ಫೀಲಿಂಗ್ ತುಳುನಾಡದ ಪ್ರತಿ ಒಂಜಿ ವಿಷಯಲ ಪಂಡ ಇತ್ತೆ ಈ ಮಾಡರ್ನ್ ಲೈಫ್ದ ಬಗ್ಗೆ ಅತ್ತ ನಮ್ಮನ್ನ ಒಂಜಿ ದುಂಬುದ ಕಾಲಾಗೆ ಪೋದು ಬತ್ತನ ಒಂಜಿ ಜರ್ನಿ ಮಲ್ದಿಲೆ ಕಾಪುಂಡಿ ಮೂವಿ ಮಲ್ದಿಲಕ ಎಸ್ ಈ ಕಡೆ ಪಂಡರ್ ಮೇಕಪ್ ಲ ಇಜ್ಜಿ ಪಂಡರ್ ಅಂಚಾದಿ ಪುನ ದುಂಬು ನಮಕ್ ಮೇಕಪ್ ಅಂತ ದಾಲ ಇಜ್ಜಂಡು ಒಂಜಿ ಫೇರ್ ಅಂಡ್ ಲವ್ಲಿ ಒಂಜಿ ಪೌಡರ್ ಮಾಡೋದು ಪೋದಿತ್ತಂಡು ಸೊ ಆ ಒಂಜಿ ನ್ಯಾಚುರಲಿಟಿ ನೆಟ್ ಉಂಟು
ಓಕೆ ಇತ್ತೆ ನೆತ್ತ ಬಗ್ಗೆ ಮಸ್ತ್ ಪಾತೆರ್ದಾಂಡ ನಾನು ನೆಕ್ಸ್ಟ್ ಕಂಟಿನ್ಯೂ ಮಲ್ಪುಗ ಅವೆಕ್ ದುಂಬು ಏನೊಂಜಿ ಎಲ್ಲಿ ಒಂಜಿ ಗೇಮ್ ಒಂದು ಪನ್ಪುನೆರ್ದ ನಿಕ್ಲ ಬಗ್ಗೆ ಏತ್ ತೆರಿ ಒಂದಾತೆ ಸೊ ಈ ರೇಕಡ್ ಪಂಡರ್ ಫಸ್ಟ್ ಗನ್ನ ಪರಿಚಯ ಇಜ್ಜಂಡ ಇದೊಕ ಪರಿಚಯ ಆಂಡ ಈರೆಗ್ ದುಂಬೆ ಪರಿಚಯ ಇತ್ತಂಡ ಆಡಲ ಎಂಕ್ ಗುರ್ತ ತಿಕ್ಕಿಜಿ ಅನ್ನೊಂಜಿ ಗೆಟಪ್ ತೂದನು ಪಂಡರ್ ಸೊ ಎಂಕ್ ಈರ್ ಭವ್ಯನ ಒಂಜಿ ವೀಕ್ನೆಸ್ ಪನೋಡು ಅಂಚೆನೆ ಈರ್ ನಮ್ಮ ದೀಕ್ಷಿತೆರ್ನ ವೀಕ್ನೆಸ್ ಪನೋಡು ಸತ್ಯ ಗೊತ್ತಜ್ಜಿ ಈರ್ ಈತ ದಿನ ತೂತಾರ ಪಂಡ ಇತ್ತೆ ಮಸ್ತ್ ಪಾತೆರ್ ಬೇರೆ ಕಾಮಿಡಿ ಮಲ್ಪೇರ್ ಪಂಡದು ಸೊ ಒಂಜಿ ಮಾಡಲ್ಲ ವೀಕ್ನೆಸ್ ಇರೆಗ್ ಗೊತ್ತಿತ್ತಲಕ ಯೋಚನೆ ಮಲ್ತನಲ್ಲ ಮಲ್ಲೇಜಿ ರಡ್ಡೆ ಜನಕ್ಲ ಯೋಚನೆ ಅನ್ಪಲ ಕಾಣದಿತ್ತೆ ತೂಲೆ ನಿಖಲ ಬಗ್ಗೆ ಜಾಸ್ತಿ ತೆರಿಯೋದು ಜರ ನಾನು ತೂಲೆ ನೋಟಿಗೆ ಒಂಜಿ ಸೀಲ ಮಲ್ದಜ್ಜಿ ಮೂವಿ ಜರ ಮೂವಿ ಒಂಜಿ ಸೀಲ ಮಲ್ತಿಜರಿಗೆ ಪಂಡ ಸ್ಟೋರಿ ರಿವೀಲ್ ಪಂಡ್ರಜ್ಜಿ ಓಕೆ ಈತನೇಟ ಪಾತಿರ್ದಾರ ತೆರಡ ಎಕಡೆ ಪಂಡರು ಮಸ್ತ್ ಕಾಮಿಡಿ ಮಲ್ಪೇರಲ್ಲ ಪೂರ ದಾದಂಡದ ಒಂಜಿ ವೀಕ್ನೆಸ್ ಇದೆ ಗೊತ್ತು ಇತ್ತೆ ಕೆಲವುದಕ್ಕೆ ವೀಕ್ನೆಸ್ ನಿಷಿದ್ದುಲೆ ಉಗುರು ಕುಚ್ಚುವೇರು ಅದು ಪನ್ನೊಂದುಲೆ ನಾನು ಪಂಡ್ರ ಜವ್ ಪಲ್ಲಿ ನಮ್ಮೊಟ್ಟಿಗೆ ನಾನವ್ರು ಇಲ್ಲೇ ಕೆಲವು ಹಿಂಟು ಪಣದಿಜ್ಜೇರು ಅದು ಪನ್ನೆ ನೆನ್ ಮೂಲ್ ಪಂಡ್ರ ಜಾತಿ ಓಕೆ ರಡ್ಜನಕ್ಲ ಬಂದ್ ಗೊರೊಂದುಲ್ಲೇರು ಎಂಗ್ ಕಾರಣವಾಗಿ ಏನಾಡ ಬಂದ್ ಗೊರೊಂದುಲ್ಲೇರು ಪಲ್ಲೆ ಪಲ್ಲೆ ಒಂಜಿ ಒಳ್ಳ ಪಲ್ಲೆ ಇದು ಕೆಲವುದಕ್ಕೆ ಉಗುರು ತುಚ್ಚು ನಾವು ಇಪ್ಪುಂಡು ಕೆಲವುದಕ್ಕೆ ದೈತಾಂಡ ಅಂಚ ಆ ಟೈಪದ ಪನ್ಯಾನ ಪಂಡ ಮಸ್ತ್ ಸೀಕ್ರೆಟ್ ಅತ್ತು ಅಂತ ಇರೇ ಗೊತ್ತಿತ್ತು ನೀರ್ ಪನೋಲಿ ಫಸ್ಟ್ ನಿಕ್ಲು ಕರೆಕ್ಟ್ ಪಂಡ ನೋಡ ನಿಕ್ಲು ಪೋನಾಗ ನಿಕ್ಲಿ ಒಂಜಿ ಸರ್ಪ್ರೈಸ್ ಮುಲ್ಪ ಪನ್ಪುಜೆ ದಯಪಂಡ ಮುಲ್ಪನೆಗೆ ಎಂಡ ನಿಕ್ಲು ಅಂಚನ ಇಂಚಿರಿ ಎರಡು ಬೈಲ ಗುಟ್ಟು ಬಂದೆ ಇದನ್ನ ಪ್ರೈಸ್ ಮಿಸ್ ಯೋಚನೆ ಬಂತಂದಿಲ್ಲ ಯಾನ್ ಬೇರೆ ಏತು ಯೋಚನೆ ಮಲ್ತಂದುಲೆ ರಂಜಂಡ ಆತು ವೀಕ್ನೆಸ್ ಉಂಡು ಅಂತ ಅರ್ಥ ವೀಕ್ನೆಸ್ ಇಜ್ಜಿ ವೀಕ್ನೆಸ್ ದಾದ ಇಲ್ಲ ವೀಕ್ನೆಸ್ ಇಜ್ಜಿ ಇಜ್ಜ ಒಂಜಿಲ ಕಾರಣ ಮಂಡೆ ಒಬ್ಜಿ ದಾದ ಇಜ್ಜ ಅಂದೆ ಮೋಸ್ಟ್ ಅಂಚಂಡ ಯಾನೆ ಫ್ಲಾಪ್ ದಾದೆ ಪನದುಲ್ಲೇರು ವೀಕ್ನೆಸ್ ಇದು ಶೂಟಿಂಗ್ ಆನಾಗ ಮೀನು ಪುಸ್ತಕ ಅಂತ ತೆಲಿಪುನ ಅಂಚಪುರ ತೆಲಿಪುನ ಇಜ್ಜಿ ದಾದಾಂಡ್ಲ ತೆಲ್ತರಿ ವೀಕ್ನೆಸ್ ಒಂಜಿ ಸೀನ್ ಇತ್ತು ನಾವೇ ಸೀನ್ ದಾದನ್ ಪನ್ಪುಜಿ ಓಕೆ ಪನೊಚ್ಚಿ ಮಲ್ಲೇಜಿ ದಾದನ್ ಪನ್ಪುಜಿ ಬಟ್ ಅವು ಸೀನ್ ಎಂಕೆ ಅಂಶ ಬೇಜಾರು ಒಂಜಿ ರಿಯಲ್ ಲೈಫ್ ನ್ಯಾನ್ಸಿರ ಪಿರ ಪೋತ್ವೆ ಓಕೆ ಓಕೆ ಬಟ್ ಸೀನ್ ಅತ್ತೆ ಮಲ್ಪಡಂಡು ಹೋಗತ್ತಂಡೆ ಹೋಗಂದೆ ಆರ್ ಸ್ಲೋ ಮೋಷನ್ ಆರ್ ಸ್ಲೋ ಮೋಷನ್ ಒಂಜಿ ತೀನ ತಿಯಾರ ಜಿಂಗ್ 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 ಮ್ಯೂಸಿಕ್ ಬಂದು ಓಕೆ ಪಲ್ಲ ಅವು ಒಂಜಿ ಸೀನ್ ಮನ್ಪನ ಹೆಂಗೆ ಕಾದಿತ್ತು ನಾವೇ ಎಂಕಿ ಮೇರೆ ಆಕ್ಟ್ ಮಂತು ನಿಪ್ನಾಗ ಎಂಕಿ ಮನಸ್ಸು ಬೇಜಾರಂಡು ಶೇ ಪಿರ ಪೋಯಿ ಮಾರೆ ಬರ್ಚಿಂದು ಅದು ರಿಯಲ್ ಲೈಫ್ ನೇ ಪಿರ ಪೋತ್ವೆ ಅವು ಪಿಕ್ಚರ್ ಅತಿ ಬಟ್ ಅವು ಸೀನ್ ದಾದವನ್ನೆಲ್ಲ ಪಿಕ್ಚರ್ ರಿಲೀಸ್ ಆಯ್ಬೇಕು ಪನ್ಪಲೆ ಒಂದು ಸೀನ್ ಬನ್ನಿ ಸೀಕ್ರೆಟ್ ಬಿಡ್ದುಕೊಳ್ಳೊಂದಿಜ್ಜಾರು ಯಾನ್ ಬೊಕ್ಕಲ ತೂಪುನಿ ದಾಯ್ತಾಂಡಲ ಪನ್ಪರ ಓಕೆ ಇತ್ತೆ ಇಂದೊಂಜಿ ಗೇಮ್ ಫ್ಲಾಪ್ ಆಡು ಬಲ್ಲೆಜಿ ಎಂಗ್ದಾಲ ಬೇಜಾರಿಜ್ಜಿ ಅಂಡ ಯಾನ್ ಕೆಲವೊಂದು ಕೇನ್ ಬೆನಿಕ್ಲೆಡ್ ಐಕ ಪನೋಡೆಗಿಲ್ಲ ಆನ್ಸರ್ ಇರೆಗ್ ಈ ಒಂಜಿ ಸಿನಿಮಾ ಶೂಟಿಂಗ್ ಟೈಮ್ ಮಸ್ತ್ ಫನ್ ಮನ್ಪೇರು ಪಂಡ ಮಾತ ಆರ್ಟಿಸ್ಟ್ ನಕಲ್ ಸೇರೊಂದು ಪಂಡ ಅಲ್ಪ ಒಂಜಿ ಆಟಿಟ್ಯೂಡ್ ಪನ್ಪಿನಾವಡ್ ದಾಲ ಇಪ್ಪುಜಿದ ಪಂಡ ಮಾತಾರ ಒಂಜಿ ಫ್ರೆಂಡ್ಸ್ ಲಕ್ ಹೋಗ್ತೇರು ಸೊ ಅಲ್ಪ ಐನಂಚಿನ ಒಂಜಿ ಫನ್ನಿ ಮೂಮೆಂಟ್ಸ್ ಇರೆಗ್ ತೆಲ್ತು ಸಾಕಾಂಡ್ ಆ ಒಂಜಿ ವಿಷಯ ಎಂಕ್ಲು ಗೇಮ್ ಗೊಬ್ಬೊಂದು ಹೆಡ್ ಫೋನ್ಸ್ ಪಾಡ್ದು ಶೂಟಿಂಗ್ ಅವನು ಮಸ್ತ್ ಎಂಜಾಯ್ ಮಲ್ತದೆ ಬುಕ್ಕೊಂಜಿ ಎಂಕ್ಲು ಶೂಟಿಂಗ್ ಪೋಯ್ನಲ್ಲಿ ಇಲ್ಲಡೊಂಜಿ ಬಾಲೆ ಇತ್ತೆ ಆಯನೊಟ್ಟಿಗೆ ಮಾತೇನೊಟ್ಟಿಗೆಲ್ಲ ಎಂಜಾಯ್ ಮಲ್ತೊಂದಿತ್ತು ಸೊ ಸುರೇಶ್ ಶೆಟ್ಟಿ ನಮಗೆ ಕಣ್ಣೆ ಮಾಡಿದ್ರೆ ಅರ್ಜನ್ ಇಲ್ಲ ನಮಗೆ ಒಂಜಿ ಸೀನ್ ಅವನುಂದೇನು ದೀಪಕನ್ನೇ ಪಿರದ್ ಬರ್ಪನವೆ ಆರ್ನೊಂಜಿ ಸೀನ್ ಅವ್ ಸೀನ್ ಪುರ ಆಯ್ಬೇಕು ಹೆಂಗ್ ಲೋಣಸ್ ಮಂತೊಂದಿಲ್ಲ ಅವಳೆ ಕೋರ್ದು ಕಚ್ಪುರ ಮಂದಿರ ನೀನಿಗೆ ಲೋಣಸ್ ಪುರ ಕೊನವರ್ಚಿ ಎಂಕ್ಲೆ ಮನ್ಪು ಬಂದು 6 ಜನಕ್ಕೆ ಕೋರ್ದು ಲೋಣಸ್ ಮಂದಿರ ಹೆಂಗ್ ಲೋಣಸ್ ಮೀಬೆ ಲೈಟ್ ಆಯ್ಲ ಲೈಟ್ ಬರ ಪಾಡುಂದ ಒಂದು ಲೈಟ್ ಪಾಡುದ ಅಪ್ಪ ಸೀನ್ ದೀಪಕ ಇಮ್ಮೆ ಅಂಚಿನ ಮಂತೊಂದು ಬರೊಂದುಲ್ಲಿ 6 ಮಂತ್ಲೆಗನೆ ಮಂತೊಂದು ಬರೊಂದುಲ್ಲಿ ಗೊತ್ತಲ್ಲಿ ಸೇಮ್ ದಿಟ್ಟು ಜೂನಿಯರ್ ಆರ್ಟಿಸ್ಟ್ ಎಲ್ಲಿ ಹುಡುಗಿ ಇಂಗ್ಲಿಷ್ ವಾಕವೇ ಒಂಜಿ ಡೈಲಾಗ್ ಹಂಚಿ ಮಿಸ್ ಇಜ್ಜಿ ಸೇಮ್ ಮಂತೊಂದು ಇಂಗು ಕೂಡ ಮನ್ಪವನ ವಿಡಿಯೋ ಬರ ಇಪ್ಪಡು ಮೊಬೈಲ್ ಓಕೆ ಇತ್ತೆ ಸಿನಿಮಾದ ಬಗ್ಗೆ ಪನ್ಕ ಪಿರ ಸಿನಿಮಾದ ಅಂಚಿ ಬರ್ಕ
ದಾದ ಪಂಡೈತೆ ಮಾಜಿ ಸಚಿವರಾಯನಂಚಿನ ಕೃಷ್ಣ ಜೆ ಪಾಲೆಮಾರ್ ಅರ್ಪಣೆ ಮನ್ಪುನಂಚಿನ ಈ 70 ಸ್ಟುಡಿಯೋಸ್ ಮುಕ್ಲೇನ ಒಂಜಿ ನಿರ್ಮಾಣಡ್ ಮೂವಿ ಆವೊಂದುಂಡು. ಸೊ ಆ ಒಂದು ನಿರ್ಮಾಣದ ಟೀಮ್ದ ಬಗ್ಗೆ ಪನ್ನೋಡ ಉಂಡ ಅವು ಖಂಡಿತ ಪನ್ನೋಡೆ ದಾಯಬಂಡ ಎಂಗ್ಲು ಕನಸು ಮಾರಾಟ ಕೀರ್ದೆ ಸಿನಿಮಾರ್ದು ಇಡೆ ಮುಟ್ಟ ಆಕ್ಚುಲಿ ಎಂಗ್ಲು ದಾದ ಅಲ್ತ 19 ಅಂದ್ ಪನ್ ಮುಖ್ಯ ಎಂಗ್ಲು ಆಕ್ಚುಲಿ ಅನುಭವ ಮಾತ್ರ 19 ಎಂಗ್ಲು ದಾಳ ಅಲ್ಪಡ್ದು ₹1 ಕಾಸು ಕೊಡ ದಾಳ 19 ನಕ್ಲ ಕನಸು ಮಾರಾಟ ಕಿದೆ ಸಿನಿಮಾ ಪೂರ ಕಲೆ ಒಂದೇ ಬೈದಿನಿ ಐದು ಬೊಕ್ಕ ಎಂಗ್ಲು ಕೈ ಎಂಗ್ಲು ಬೊಕ್ಕೊಂಜಿ ಸಿನಿಮಾ ಮಂತ ಬಂಡ ಅವು ದಸ್ಕತ್ ಸಿನಿಮಾಗೆ ಏರ್ ಪ್ರೊಡ್ಯೂಸರ್ ಒಂದು ಸುಮಾರು ಸರ್ಚ್ ಮಾಡ್ಲಾರ ಓಕೆ ಅನೀಶ್ ಸ್ಮಿತೇಶ್ ಪೂರ ಸುಮಾರು ಸರ್ಚ್ ಮಂತ ಲಾಸ್ಟ್ಗೆ ವಿನೋದ್ ಕಲ್ಮಂಚ್ ಅಂದುಲ್ಲೆ ನಮ್ಮ ಬೆಳ್ತಂಗಡದ ಆತ್ಮೀಯ ಮಿತ್ರರಾರು ಆರು ಅನಿಷ್ಟ ನಡ ಪಂಡಿರು ಇಂಚೆಂಚ್ ಅನಿಶನ್ನು ಒಂಜಿ ಪ್ರೊಡ್ಯೂಸರ್ ಉಳ್ಳೇರು ನಮ್ಮ ಕಾಸು ಆವರೇಜ್ ಗೊತ್ತುಜಿ ಬಟ್ ನಮ್ಮ ಪೋಯಿ ಪಾತೇರು ಅಂಚ ಸ್ಮಿತೇಶ್ ಬೊಕ್ಕ ಅನೀಶನ್ನೇ ಯಾರ ಪೋದಿ ಪೇರು ಪಾತೇರು ಅಲ್ಲ ಪೋದು ಪಾತೇರ್ನಾಗ ಆಫೀಸ್ಲ ಎತ್ತಿತ್ತೇರಿಗೆ ಅನಿಶನ್ ಏನು ಬಾರಿ ಶೋ ಕಡೆ ವರ್ಣನೆ ಅಂತ ಅಂತಿರು ಗೊತ್ತಂడి ಪೋದು ಎಂಗ್ಲ ಬಂಡೇರು ಬೊಕ್ಕ ಇಂಚ ಪೋಯರಿಗೆ ಪಾತೇರಿಗೆ ಇಂಚ ಕತೆ ಬರ ಬಂಡೇರಿಗೆ ಯಾರು ಕತೆ ಪನ್ನಾಗಲ ಕೇನೊಂದು ಇಜ್ಜೇರು ಒಂಥರ ಕೇನೊಂದು ಇಪ್ಪೇರು ಬಟ್ ಆರು ವರ್ಕ್ ಇಂಚ ಓದ್ತು ಟಕ್ ಓದ್ತುಂಡು ಕೂಡ ಪಲ್ನಿ అని ಬಂದದು ಕೂಡ ನೆಗ್ಲೆಕ್ಟ್ ಮಂತ್ ನಾನು ದಾದನ್ ಮಗಳು ಅನಿಸೊಂದಿಜ್ಜಿ ಗೊತ್ತಾನೆ ಅರ್ಧ ಕನೆಕ್ಷನ್ ಸಿದ್ಧ ಪಿದೆ ಬತ್ತರಿಗೆ ಪಂಡರಿಗೆ ಒಂದು ದೇವರನ ಜಾರ ಕಾಸು ಪಾಡ್ಜೇರು ಪಿಕ್ಚರ್ಗೆ ಅರ ಅಂಚ ರಿಯಾಕ್ಟ್ ಮಂತು ನಿಜ್ಜೇರು ಅರೆಗೆ ಇಷ್ಟ ಅಲ್ಲ ಆ ಒಂದು ಇಜ್ಜಿ ನಾವು ಪನ್ನೆವು ನಾವು ಪಾತೇರು ಪೋಯಿ ನಮ್ಮ ಅದಕ್ಕೆ ಲಾಸ್ಟ್ ವರ ಪಾತಿರ್ತಾನ ನಿಗ್ಲು ನಾನು ಎಲ್ಲ ಬಲ್ಲೆ ಅಂತ ಪನ್ನೆರಿಗೆ ಕಾಲ್ ಮಂತು ಮನಂದನೆ ಫೋನಾಗ ಅವ್ರನ್ನ ಫುಲ್ ಚೇಂಜ್ ಆರು ಗೊತ್ತಾಂಡೆ ನೆಗೆಟಿವ್ ಇತ್ತು ಫುಲ್ ಪಾಸಿಟಿವ್ ಆತಿರು ಗೊತ್ತಾಂಡೆ ಪೂರ ಕತೆ ಬರ ಪಂಡಾಗ ಮನ್ಪುಗ ಪಂಡರಿಗೆ ಯಾರು ಕಾಸು ಪಾಡ್ವೆ ಅಂತ ಬರ್ತುಲೆ ರಾಘವೇಂದ್ರ ಕೊಡುವ ಅಂತ ನಮ್ಮ ಕುಡ್ಲದಾರೆ 77 ಸ್ಟುಡಿಯೋದ 6ನೇ ಪ್ರೊಡಕ್ಷನ್ 6ನೇ ನಿರ್ಮಾಣ ಆಪಿನ ಸಿನಿಮಾವು ಆರು ಕಾಸು ಪಾಡ್ಬೇಂದು ಒತ್ತೊಂಡೇರು ಅದುಲೆ ಎಂಕ್ಲೆ ಏರೋ ದಾದನ ಎಂಕ್ಲೆ ಏರೋ ಪೋತಿನ ಅನ್ನೊಂದು ಪರ್ಸನ್ ಹಾಕಲ್ಲ ಎಂಕ್ಲೆಗೆ ಯಾರು ಪರಿಚಯ ಇಲ್ಲ ಇಂಚಿ ಬೊಕ್ಕ ಪರಿಚಯ ವಿನೋದ್ ಆರ್ನ ತೂಡು ಪರಿಚಯ ಏನೋ ತೂಡು ಪರಿಚಯ ಅದು ಎಂಕ್ಲೆ ಏರ ಗೊತ್ತಿದ್ದ ಎಂಕ್ಲೆ ಕಾಸು ಪಾಡ್ದೈತೆ ಸಿನಿಮಾ ಆತನೆ ಐದಕ್ಕೆ ಏರ್ ಪ್ರೆಸೆನ್ಸ್ ಏರ್ ಅರ್ಪಣೆ ಮಂತ್ ಪನ್ನಾಗ ಆರೇ ಒಂಜಿ ಪುದರ್ ಕೊರ್ನಿ ಅವು ಕೃಷ್ಣ ಜೆ ಪಾಲೆಮಾರ್ ಪಂಡದು ಅದನಾಗ ಎಂಕ್ಲೆಗ ಒಂಜಿ ಬಾರಿ ಪಾಸಿಟಿವ್ ವೈಬ್ ಅಲ್ಪಲಕ್ ಕೂಡ ಕ್ರಿಯೇಟ್ ಅಂತ ದಯಬಂಡ ಮಾತುಕೊಡ್ಲ ಎಂಗ್ಲು ಪಾತಿರು ಪುರ ಬನ್ನಾಗ ಏರ್ ನಿಗ್ಲ ಪೋಸ್ಟರ್ ರಿಲೀಸ್ ಅನ್ನ ತೂಪಿರದು ಕೃಷ್ಣ ಜೆ ಪಾಲೆಮಾರ್ ಅರ್ಪಣೆ ಅಂತ ಅದನ್ನ ಮಾತ ಕೆಲವು ಪಂಡೇರು ಆರು ಕಾಯಿ ಪಾಡ್ನೆ ಓಲ ಪುಟ್ಟುಂದ ಆತಜಿ ಪೂರ ಎಡ್ಡೆನ ಒಂದು ಪೋತೀನಿ ಆರು ಕಾಯಿ ಪಾಡ್ನೆ ಒಂದು ಆತ ಪಾಸಿಟಿವ್ ಉಳ್ಳೇರಾರು ಅವು ಒಂದು ಎಂಗ್ಲೆಗೆ ಏನಕ್ಕೆ ಟೀಮ್ ಕೊಂಚ ಪಾಸಿಟಿವ್ ವೈಬ್ ಈ ಮುಖೇನ ನಮ್ಮ ನಿರ್ಮಾಪಕರಿಗೆ ನಮ್ಮ ರಾಘವೇಂದ್ರ ಕೊಡುವ ಎಂಬರಿಗೆ ಥ್ಯಾಂಕ್ಸ್ ಮಾಡೋರು ಎಂಗ್ಲ ಟೀಮ್ದ ಕಡೆ ಮಾತಾಗಿನ ಕಡೆ ಓಕೆ ಸರಿ ಇತ್ತೆ ನಮ್ಮ ಕಾಮಿಡಿ ಕಿಲಾಡಿ ಖ್ಯಾತಿದ ಅನೀಶ್ ಅರ್ನ ಒಂಜಿ ಸ್ಟೋರಿ ಬೊಕ್ಕ ಡೈರೆಕ್ಷನ್ ಸೊ ಅರೆಗ್ಲ ಒಂಜಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಆದಪ್ಪು ಏತ್ ಖುಷಿ ಆಂಡ್ ಅರ್ನ ಒಂಜಿ ಟೀಮ್ ವರ್ಕ್ ಮನ್ಪೇರಿರೇಗ ಮಸ್ತ್ ಖುಷಿ ಆಂಡ್ ಯಾನು ಒಂದು ಫಸ್ಟ್ ಟೀಸರ್ ಫಸ್ಟ್ ಪೋಸ್ಟರ್ ಮೋಷನ್ ಪೋಸ್ಟರ್ ಟ್ರೈಲರ್ ರಿಲೀಸ್ ಆಂಡ್ ಎಂಕಲ್ ಅಪ್ಪಗೆ ಅನೀಶನ್ನ ಕಾಲ್ ಮಂತದ್ದು ಥ್ಯಾಂಕ್ಸ್ ಅನೀಶನ್ನ ಎಂಕಿ ಮೂವಿಡ ಅವಕಾಶ ಕೊರ್ನೆಗ್ ಪಂಡೇನ ಆರು ತೆಲ್ತೊಂದುಲ್ಲೇರು ಆರಿಟ ಎಂಕಿ ಇನಿ ಮುಟ್ಟಲ್ಲ ಥ್ಯಾಂಕ್ಸ್ ಪಂಡ್ರೆ ಅವಕಾಶನೇ ತಿಕ್ತಜಿ ಗೊತ್ತಾನೆ ಆರೆ ಅವೆಲ್ಲ ಸೀರಿಯಸ್ ಮ್ಯಾಟ್ರ್ ಅಂತ ಅರಡ ಪಾತೇರ ಸೊ ಯಾನ್ ಅನೀಶನ್ನ ಥ್ಯಾಂಕ್ಸ್ ಪನ್ಪೆ ಎಂಕಿ ಮೂವಿಡ ಅವಕಾಶ ಕೊರ್ನೆಗ್ ಗೊತ್ತುಜಿ ಮೂವಿ ಎನ್ನ ಆರು ಅವಕಾಶ ಕೊರ್ನೆದ ಪಂಡರು ಎಂಕ ಸ್ಟಾರ್ಟಿಂಗ್ ಪನೊಂದು ಪೋಲೆ ಎಂಚ ಕಾಲ್ ಮಂತೇರ ಅತ್ ಎಂಚ ಅವಕಾಶ ತಿಕ್ಕನ್ ಪಂದ ಫಸ್ಟ್ಗು ಎಂಕಿ ಟೀಮ್ ಒಂಜಿ ಕಾಲ್ ಬರ್ತದನು ಫಸ್ಟ್ ಒಂಜಿ ಮೂವಿಗೆ ಎನ್ನ ಪ್ರೊಫೈಲ್ಗೆ ತೊಂದಿತ್ತೀರ ಅವು ಓಕೆ ಆಯ್ತು ನೆಕ್ಸ್ಟ್ ಕೂಡ ನನ್ನೊಂಜಿ ಮೂವಿಗೆ ತೊಂದಿರು ಪ್ರೊಫೈಲ್ ಅವು ಓಕೆ ಆಂಡ್ ಬಟ್ ಕೊರೋನಾ ಟೈಮ್ ಎಂಕ್ ಮಲ್ಪರ ಆಯ್ಚಿ ಅವೇರ್ದು ಬುಕ್ಕ ಅಂದ್ರೆ ಎಂಕ್ ಕಾಲ್ ಬರ್ತೀನ ಅನಿಶಾನೆ ಕಾಲ್ ಮಂತ್ ಬಂದಿರು ಇಂಚ ಒಂಜಿ ಕ್ಯಾರೆಕ್ಟರ್ ಉಂಡು ಮೂವಿಡ್ ಇದೆಟ್ಟು ಹೀರೋಯಿನ್ ಹೀರೋ ಅಂಚದ್ ಪೂರಾತ್ ಒಂಜಿ ಮಾತೆಲ್ಲ ದೆಟ್ ಒಂಜಿ ಮಲ್ಲ ಕ್ಯಾರೆಕ್ಟರ್ಸ್ ಮನ್ಪುಲೆ ಪಂದಿರು ಸರಿ ಓಕೆ ಪಂದು ಓದ್ತೊಂಡೆ ಏನು ಬತ್ತೆ ಯಾನೆನ್ನೆ ಓಕೆ ಮೇಕಪ್ ಪೂರ ಪಾಡ್ದು ಶೋಕ್ ನಮ್ಮ ಸೀರಿಯಲ್ ಲೆಕ್ಕ ಏನ ಬೇತಿತ್ತು ಯಾನ್ ಪೂರೆಲ್ಲ ಗೆಟಪ್ ತುನಗ ಏನು ಶೂಟಿಂಗ್ ಅವನು ದಾದ ಅವನು ಗೊತ್ತಿದೆ ಪಂಡ ನ್ಯಾಚುರಲ್ ಅದು ಯಾ ಮೇಕಪ್ ಸೆಟ್ ಪೂರ ಬದಬ ಇದೆ ಯಾ ಮೇಕಪ್ ಮಲ್ಪುಡ ಅನಿಶನ ಎನ್ ನನ್ನ ನೆಕ್ಸ್ಟ್ ಸೀನ್ಗೆ ಮೇಕಪ್ ಪೂರದ ಅಂಚನೆ ಬಲ್ಲೆ ಒಂದು ಮೇಕಪ್ ಇಜ್ಜಿನ ಬಂದಾಗ ಮೇಕಪ್ ಇಜ್ಜ ಹೇರ್ ಸ್ಟೈಲ್ ಜೇರ್ಲೇಜಿ ತರೇನೊಂದು ಕ್ಲಿಪ್ ಪಡೊಂಬಲ್ಲ ಯಾವ ಬಟ್ ಎಂಕೊಂಥರ ಹೊಸ ಎಕ್ಸ್ಪೀರಿಯನ್ಸ್ ಫಸ್ಟ್ ಟೈಮ್ ನಾನು ಅಂಚಪ್ಪ ಆ್ಯಕ್ಟ್ ಮಾಡ್ಬೋದು ನೀವು ಸೀರಿಯಲ್ ಹತ್ತೋದುಪ್ಪರು ಇವನ್ ಕನ್ನಡ ಮೂವೀಸ್ ಏನು ಮಂತನಾಗಲ್ಲ ಅಂಜಿನ ಒಂದು ನ್ಯಾಚುರಲ್ ಮೂವಿಡಿ ಅನ್ನು ಆ್ಯಕ್ಟ್ ಮಲ್ದಿಜ್ಜಿ ಇನ್ನೊಂಥರ ಒಂಚಿ ಎಂಚ ಪಂಡೆ ಯಾನು ಇಲ್ಲಡೆ ಎಂಚ ಒಪ್ಪ ನಮ್ಮ ಇವನು
ದುಮ್ಮುದ ಕಾಲಡೆ ಎಂಚೆತ್ತಿರು ಅಂಚ ಒಂಥರ ರಿಯಾಲಿಟಿ ಆದಿತ್ತು ಪೂರಲ್ಲ. ಓಕೆ ಓಕೆ ಎಕಡೆ ಪಂಡರಿಗೆ ಮೇಕಪ್ ಇಜ್ಜಿನ್ ಪಂಡವತ್ತೆ ಆಕಿ ಮೇಕಪ್ ಇಜ್ಜಿಂದ ಪನ್ನಗ ಇನ್ನೊಂಜಿ ಶಾಕ್ ಇಂಚೆತ್ತನು ಸೀರಿಯಲ್ ಪೂರ ಮೇಕಪ್ ಮಲ್ತದೆ ಶೋಕ್ ತೋಜಂದಿತ್ತಾರೆ ನೆಟ್ಟಿ ಮಿನಿ ಮೇಕಪ್ ಮಲ್ಪಂದೆ ಶೋಕ್ ತೋಜಿನ ದಾದ ರಂಚಪುರ ದಾಲ ಮಂಡಿಡ್ ಬರ್ತಡೆ ಪೊನ್ನುಲೆಗ ಒಂಜಿ ಮೇಕಪ್ ದ ಒಂಜಿ ಕಾನ್ಶಿಯಸ್ ಬಟ್ ನಮ್ಮ ಸೀನ್ಸ್ ತೂನಗ ಅನಿಸು ನಿಂಚೆ ಇತ್ತನೇ ಪೊರ್ಲು ಬಂದ್ ಎಷ್ಟು ಟೋಟಲ್ ಮೂವಿ ನ್ಯಾಚುರಲ್ ಅದು ಬರ್ತದೆ. ಓಕೆ ಇತ್ತೆ ಟೋಟಲ್ ಮೂವಿದ ಬಗ್ಗೆ ಪನ್ನೋಡು ಪಂಡ ಇತ್ತೆ ಮಸ್ತ್ ಜನ ಆಕ್ಟರ್ ನಕ್ಲುಲ್ಲೇರು ತುಳುನಾಡದ ಘಟಾನುಘಟಿ ಆಕ್ಟರ್ಸ್ ಮಾತ್ರಲುಲ್ಲೇರು. ಸೊ ಅಕ್ಕಲ್ನೊಟ್ಟಿಗೆ ಮಂತಿನೊಂಚಿ ಮೂವಿ ಎಕ್ಸ್ಪೀರಿಯನ್ಸ್ ಎಂಚೈತನ್ ಪಂದೆ ಪಂಡ ಬೇರೆ ನಮ್ಮೊಲ್ಲೇರು ದೀಪಕ್ ಅಣ್ಣೊಲ್ಲೇರು ತುಮಿನಾಡು ಮಾತೊಲ್ಲೇರು. ಸೊ ಅಕ್ಕಲ್ನೊಟ್ಟಿಗೆ ಮಂತಿನೊಂಚಿನ ಆಕ್ಟಿಂಗ್ ಎಕ್ಸ್ಪೀರಿಯನ್ಸ್ ಎಂಚೈತನ್ ನಮ್ಮಕ್ ಫಸ್ಟ್ ಕೊಂಚ ಪೋಡಿಗಿತ್ತು ನಾವೇ ಮಲ್ಲ ಮಲ್ಲ ಆಕ್ಷನ್ ಹಾಕ್ಲಿ ಪಾರ್ನ ಹಾಕ್ಲಿ ನಿಭಾಯಿಸೋಡತ್ತೆ ಹಿಂಗೆ ಹಾಕ್ಲಿ ಸೀರಿಯಲ್ ಪುರ ತೂತೀನಿ ಅವ್ರ ಸೀರಿಯಲ್ ದಾರ್ ಬರ್ಪಿರಿಗೆ ಮರ ಅರಣ್ಯ ಪುರ ಎಂಚ ಮರ ಮುಲ್ ತೂವ ನೋಡತ್ತೆ ಹೆಂಗೆ ಪೋಡಿಗೆ ಹೆಂಗೆ ಟೀಮ್ ದಾಗ ಹೆಂಗೆ ಪುರ ತೂಂದಿ ಮರ ಪ್ರಜ್ನೇಶ್ ಬರ ಹೆಂಗೆ ಕಾರ್ಯಗಾರ ನಿರ್ಮಾಪಕ ಪ್ರಜ್ನೇಶ್ ಮ್ಯಾನೇಜರ್ ಯಾರು ಅಂಜ ಎಂಗ್ಲೆ ಪೋಡಿಗಿತ್ತು ಬಟ್ ಎಂಕ್ಲೈಟ್ ಬೇರೆ ಭವ್ಯ ದಿಪ್ಪು ಐದೊಕ್ಕ ನಮ್ಮ ದೀಪಕ್ ಅನ್ನ ದಿಪ್ಪು ದೀಪಕ್ ರೇಪಾನಾಜೆ ತಿಮ್ಮಪ್ ಕುಲಾಲ ದಿಪ್ಪು ಐದು ಬೊಕ್ಕ ನಮ್ಮ ಭಗವಾನ್ ಒಂದು ಸುರತ್ಕಲ್ದ ಕಾರಣ ವೈಫ್ ಅಕಲ್ ನಾಟಕ ರಂಗದ ಅಕಲ್ ಚಿತ್ರಲೇಖ ಐದೊಕ್ಕ ಮಂಜುಳಾ ಐದೊಕ್ಕ ಸುನೀತಾ ಕಾರ್ಲಾ ತುಳು ಕನ್ನಡ ಸಿನಿಮಾ ಆಕ್ಟ್ ಮಲ್ದಿನ ಸುನೀತಾ ಎಕ್ಕಾರ್ ಬಂಡದು ಆರು ಐದೊಕ್ಕ ಯೋಗೀಶ್ ನಮ್ಮ ಯೋಗೀಶ್ ಶೆಟ್ಟಿ ಆರು ವಿಕ್ರಾಂತ್ ರೋಣ ಇರ್ದೊಕ್ಕ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ನಮ್ಮನ್ನ ಒಂದು ಹರೀಶ ವಯಸ್ಸು 30 ರೈಟ್ ಹೀರೋ ಆದ್ ಮಲ್ದಿನ ಚೇತನ್ ಪಿಲ್ಲಾರ್ ಆರು ಟೋಬಿ ಮಾಮಲ್ ಆಕ್ಟ್ ಮಾಡ್ಲು ಮಕ್ಳೇನು ಬರ್ತನೆ ಹೆಜ್ಜಪ್ಪ ನಿಭಾಯಿಸು ಮಕ್ಳೇನು ಬರ ಬಟ್ ಎಂಕ್ ನೋಟಿಗೆ ಹಾಕ್ಲಿ ಏತ್ ಮಿಂಗಲ್ ಆಯ್ರ ಪಂಡ ಎಂಗ್ಲ ಟೀಮ್ ಬತ್ತಿ ಬೊಕ್ಕ ಇಂತೆಗ್ಲ ಕಾಲ್ ಮನ್ಪನಾಗ ಪ್ರಮೋಷನ್ ಪುರ ಎಂಕ್ಲೆಗ್ ಆರ್ಟಿಸ್ಟ್ ನಕ್ಲು ಬೋಡತ್ತೆ ಒಂಜಿ ಫೇಸ್ ಒಂದು ರೆಕಗ್ನೈಸ್ ಫೇಸ್ ಬೋಡತ್ತೆ ಯಾನ್ ಇತ್ತೆಲ್ಲಾಕ್ಲೆ ಕಾಲ್ ಮನ್ಪನಾಗ ಇಂಬೇರೆ ಭವ್ಯಾಗ ಆದಿಪ್ಪ ಹಾಕ್ಲೆಗ ಕಾಲ್ ಮನ್ಪನಾಗ ನಿಂಚೆ ಪ್ರಮೋಷನ್ ಬರ್ಪಾರ ಇತ್ತೆಲ್ಲ ಹಾಕೊಂಡು ಸೀದ ಬರ್ಪೇರು ಬರ್ಪಂದ್ ಫ್ರೀ ಇತ್ತನ ಬರ್ಪಂದೆ ಬಂದ್ಪೇರ ಎಂಕ್ಲೆಗೆ ಅಲ್ಪ ಶೂಟಿಂಗ್ ಸೆಟ್ ಇಡ್ಲಾಕಲು ಖಾಲಿ ಅಕ್ಕನ ಕ್ಯಾರೆಕ್ಟರ್ ಮಲ್ತೊಂದಾಗ್ಲು ಕುಲ್ದಿ ಜರುಗುತ್ತಾನೆ ಎಂಗ್ಲೊಟ್ಟು ಮಿಂಗಲ್ ಆತೀರಿ ಎಂಗ್ಲ ಬೇಲೆ ಇತ್ತಾನೆ ಎಂಗ್ಲ ಮಲ್ದಿರಿ ಬೊಕ್ಕ ಎಂಗ್ಲ ಪ್ರೊಡಕ್ಷನ್ ದಕ್ಲು ಮಾತಿರ್ಲ ಯಾನ ಆಕ್ಟ್ ಆಯ್ ಬೊಕ್ಕ ಎನ್ನ ಬೇಲೆ ಬುಟ್ಟು ಬೇತೆ ಮನ್ಪೊಡು ಮಾತ ಎಂಗ್ಲ ಟೀಮ್ ದಕ್ಲು ಅಂಚಿನ ಬೇರೆ ಪನ್ಲೆಕ್ಕನೆ ಕಡೆ ಅವು ಪೂರ ಆರ್ಟಿಸ್ಟ್ ನಕ್ಲಿಕ್ ಥ್ಯಾಂಕ್ಸ್ ಪನೋಡೆ ಥ್ಯಾಂಕ್ಸ್ ಪಂಡ ಪನ್ಪೇರು ಎಂಕ್ಲು ನಿಗ್ಲ ಟೀಮ್ ದಕ್ಕ ಮನ್ಪೇರಿ ಗೊತ್ತಂಡೆ ಥ್ಯಾಂಕ್ಸ್ ಅಂಚ ಮಾತ್ರ ಎಡ್ಡೆ ಎಂಗ್ಲೆ ಸಪೋರ್ಟ್ ಮಾಡ್ದೇರು. ಓಕೆ ಈ ಒಂಜಿ ಟೋಟಲ್ ಮೂವಿ ಟೀಮ್ದ ಅಂಚೆನೆ ಈ ಒಂಜಿ ಮೂವಿದ ಬಗ್ಗೆ ಪನೋಡು ಪಂದಾಂಡ ಫಸ್ಟ್ ಟೀಮ್ದ ಬಗ್ಗೆ ಬಂತೆ. ಎಂಕ್ ಆ ಟೀಮ್ ತನಗನೆ ಒಂಜಿ ಖುಷಿ ಒಂಜಿ ಜನ್ಮ ಜನ ಅಗ್ಲಾವು ದುಂಬುರ್ದೆ ಇತ್ತನಂಚಿನ ಟೀಮ್ಗೆ. ಸೊ ಎಂಕೆ ಅಗ್ಲಿನ ತನಗ ಹೆಂಗ್ ಖುಷಿ ಆಪುಂಡು ಇಂಚಲ ಒಂಜಿ ಟೀಮ್ ಇಪ್ಪೋಲಿ ಆಪಂದ್ ಒರಿಯನೊರಿ ಬುಡ್ದು ಕೊರ್ಪುಚಿರು ಅಗ್ಲಿನ ಶ್ರಮ ಉಂಡತೆ ಅವೇ ಈ ಮೂವಿಗೆ ಕಾರಣ. ಈ ಮೂವಿ ಈತ್ ಒಂಜಿ ಪುದರ್ ಒಂದು ಈ ಟೀಸರ್ ಒಂಜಿ ಈತ್ ಹಿಟ್ ಆರ ಕಾರಣ ಖಂಡಿತವಾದ್ಲ ಈ ಮೂವಿ ಅಗ್ಲ ಶ್ರಮಕ್ಕೋಸ್ಕರ ಒಂದು ಗೆಂದುಡು. ಓಕೆ ಅಂಚೆ ಇನ್ನ ಪ್ರಕಾರ ಈ ಮೂವಿಡ್ ದಾದ ಎಕ್ಸ್ಪೆಕ್ಟ್ ಮನ್ಪೊಲಿ ಈತ್ ನೇಟ ಬರಂತಿ ನಂಚಿನ ಒಂಜಿ ಈ ನಿಗ್ಲೆ ಗೊತ್ತುಪ್ಪು ನಮ್ಮ ಏತೋ ಕಾಮಿಡೀಸ್ ಮೂವಿ ತೂದುಪ್ಪ ಕೆಲವೊಂಜಿ ಸೀರಿಯಸ್ ಮೂವಿಲ ಬೈದಂಡ್ ಅಂಡ್ ದಟ್ ಇಸ್ ಸೀರಿಯಸ್ಲ ಉಂಡು ಅಂಡ್ ನ್ಯಾಚುರಲ್ ಆದ್ಲ ಉಪ್ಪುರಂಚಿನ ಮೂವಿ. ಓಕೆ ಎಸ್ ಎರಡಕ್ಕೆ ನೋಡು ಪಂದಾಂಡ ಆರ್ದುಲೆ ನನ್ನ ದಾಯ್ತ ಪಾತೆರಡು ನನ್ನ ಒಲ್ಪ ಫುಲ್ ಸ್ಟಾಪ್ ಕೊರಡು ಬಂದು ಹೋಸ್ಟಿಡ ಪ್ರಾಬ್ಲಮ್. ಓಕೆ ಲಾಸ್ಟ್ ಅದಕ್ಕೆ ನೋಡು ಪಂಡ ಈ ಒಂಜಿ ಮೂವಿದ ಟೀಮ್ದ ಬಗ್ಗೆ ಪಂಡರ್ ಆಕ್ಟರ್ ನಕ್ಲ ಬಗ್ಗೆ ಪಂಡರ್ ಈ ಮೂವಿಡ್ ಇನ್ನ ಪ್ರಕಾರ ದಾದ ಎಕ್ಸ್ಪೆಕ್ಟ್ ಮನ್ಪೊಲಿ ಭವ್ಯ ಪಂಡರ್. ಸೊ ಇನ್ನ ಪ್ರಕಾರ ಯಾನೊಂಜಿ 4 ಕ್ಯಾರೆಕ್ಟರ್ ಉಂಟು ಎಂಕಲ್ನ. ಓಕೆ ಒಂಜಿ ಲೀಡ್ ಯಾಮಲ್ದಿನಿ ಸೆಕೆಂಡ್ ಲೀಡ್ ಮೋಹನ್ ಶೇನಿ ಪಂಡದೆ ಆರ್ ನಮ್ಮ ಕೈತಾಲ್ದಾರೆ ನಮ್ಮ ಪದ ಆರ್ ಕನ್ನಡ ತುಳು ಮಲಯಾಳಂ ಮೂವಿ ಪುರ ಆಕ್ಟ್ ಮಲ್ದೇರು ಪೃಥ್ವಿರಾಜ್ ಸುಕುಮಾರ್ ಅನ್ನೋಲ್ಲೇರು ಆರ್ ನಮ್ಮ ಪುರ ಆಕ್ಟ್ ಮಲ್ದೇರು ಆರ್ ಸೆಕೆಂಡ್ ಲೀಡ್ ಮಲ್ತಾರೆ ಅದಕ್ಕೆ ನೀರಜ್ ಕುಂಜಾರ್ ಬಂದೋಲ್ಲೇರು ಎಂಗ್ ಡೈರೆಕ್ಷನ್ ಟೀಮ್ ದಾರೆ ಕತೆ ಪುರ ಬಿಲ್ಡ್ ಮನ್ಪುರ ಆರ್ ಕುಡೊಂಜಿ ಲೀಡ್ ಮಲ್ದೇರು ಅದಕ್ಕೊಂಜಿ ದೀಪ ಬನ್ನ ಕ್ಯಾರೆಕ್ಟರ್ ನಮ್ಮ ಮಿಥುನ್ ರಾಜ್ ಬಂದ ಎಂಗ್ ನಮ್ಮ ಊರ್ದಾರೆ ವೇಣೂರ್ದಾರೆ ಆಕಲ್ ಮಲ್ದೇರು. ಈ ಸಿನಿಮಾ ದಸ್ಕತ್ ಇರ್ದಾದ ತೂವಲಿಂದ ಕೆಂಡ ನಮ್ಮ ತುಳುನಾಡದ ಆಚಾರ ವಿಚಾರ ಕಲೆ ಸಂಸ್ಕೃತಿ ದಾದೊಂಡ ಇದೊಂದು ದೆರ್ತ ತೂಪ ಅನ್ನೋದಿನ ಅಪ್ಪಟ ತುಳು ಸಿನಿಮಾ ಬೊಕ್ಕ ನಮ್ಮ ಆಕ್ಚುಲಿ ಎಂಕ್ಲು ಬರ 90s ಕಿಡ್ಸ್. ಓಕೆ ಎಂಗ್ಲು ಚೂರು ಅಂಚಿಲ ತೂತ ಇಂಚಿಲ ತೂ ಒಂದಲ್ಲ ಎಂಗ್ ಮೊಬೈಲ್ ಇದ್ದಂದೆಲ್ಲ ತೂಯ ಮೊಬೈಲ್ ಇತ್ತನೆಲ್ಲ ತೂ ಒಂದಲ್ಲ ಎಂಕ್ಲು ಗೊತ್ತಂಡೆ ಇತ್ತದಾದ ಬಂದು ನಮ್ಮ ಕೆಲವರು ನಮ್ಮ ಈ ಕಲ್ಚರ್ನ ನಮ್ಮ ಅದ ಬಂಜಿದ ಬಡವಗೋಸ್ಕರ ಪಿದೈ ಉರುಪುರ್ಬೋದು ಬೆನ್ಪೇರ್ ಅವಳೆ ಸಟ್ಲ ಹಾಕ್ನಕ್ಲುಲ್ಲೇರು ಅಕ್ಲು ನೆನ್ಪುರ ಮಿಸ್ ಮಂತೊಂದಿಪ್ಪೇರು ಗೊತ್ತಾನೆ ಮುಲ್ಪ ತುಳುನಾಡು ದಾದ ಆವೊಂದುಂಟು ಮುಲ್ಪ ಮಿಸ್ ಮಂತೊಂದಿಪ್ಪೇರು ಅಕ್ಲಿ ಕೂಡ ರಿಕಾಲ್ ಮನ್ಪುಲಿ ಈ ಸಿನಿಮಾ ತೂಂಡ ಕೂಡ ರಿಕಾಲ್ ಮನ್ಪುಲಿ ಒಂದು ಅಕ್ಲು ಕೂಡ ಚೈಲ್ಡ್ಹುಡ್ ಖಂಡಿತ ಪೋಪೇರಿ
ಗೊತ್ತಾನೆ ತೂಂಡ ಅಂಚಿನ ಒಂಜಿ ಎಡ್ಡೆ ಸಿನಿಮಾ ಮಲ್ದ ಓಕೆ ಓಕೆ ಸಿನಿಮಾ ತೂಯಿಬೊಕ್ಕ ಆಕಲ್ ಪಾತಿರು ಇಂಚ ಮಲ್ದೆ ಇಂಚ ಮಲ್ತೇರು ಪಂಡದು ಎಸ್ ಎಂಗ್ಲೆಗ್ಲ ಟ್ರೈಲರ್ ತುನ ಗಾಂಡು ಇಂಚಿನ ಒಂಜಿ ಟ್ರೈಲರ್ ಇಪ್ಪೋಡಂಡ ಮೂವಿ ಎಂಚೆಪ್ಪು ಪಂಡದು ಸೊ ಅಂಚೆನೆ ನಿಕ್ಲೆಗ್ ಒಂಜಿ ಮೂವಿ ದಸ್ಕತ್ ಒಂಜಿ ರೆಕಾರ್ಡ್ ಕ್ರಿಯೇಟ್ ಮನ್ಪಾಡು ಅಂಚೆನೆ ಮಾತ ಕಡೆಟ್ಲ ಹವ ಕ್ರಿಯೇಟ್ ಮಲ್ತದು ಒಂಜಿ ಸಕ್ಸಸ್ ಕನವಡ್ ಪಂಡದು ಕೇನೊಂದು ನಿಕ್ಲ್ ಬತ್ತಿನೆಕ್ ಥ್ಯಾಂಕ್ ಯು ಸೋ ಮಚ್ ರಡ್ಜನಕಲ ಥ್ಯಾಂಕ್ ಯು ಸೊ ಅಂಚನೆ ಕಹಳೆದ ಮಾತ ವೀಕ್ಷಕರಿಗಳ ಥ್ಯಾಂಕ್ ಯು ಮಾತೆಲ್ಲ ಡಿಸೆಂಬರ್ 13 ನಮ್ಮ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂಚೆನೆ ನಮ್ಮ ಡಿಸೆಂಬರ್ 39 ಬೊಕ್ಕ ಒಂಜು ವಾರ ಬುರ್ದು ಬ್ಯಾಂಗ್ಳೂರು ಅಂಚೆನೆ ಬ್ಯಾಂಗ್ಳೂರು ಪಿದಯೂರು ಮಾತ್ ಔಟ್ ಆಫ್ ಕಂಟ್ರಿ ಮಾತ ರಿಲೀಸ್ ಮಲ್ಪುವ ಮುಲ್ಪೆತ್ತಿನ ತುಳುವೇರ ಅಲ್ಪ ಎತ್ತೇರ್ನ ಅಕ್ಲ ಅಲ್ಪಲ ಬತ್ತ ಸಿನಿಮಾ ಎಂಗ್ಲ ಈ ತೆಕೆಯನ್ನ ಎಂಗ್ಲ ಟೀಮ್ ದ ಕಡೆ ಇರ್ದು ಮಾತೆಲ್ಲ ಡಿಸೆಂಬರ್ 13 ನಿಕ್ಲು ಅಂಚೆ ಇಲ್ಲದಕ್ಲೇನು ಮಾತಲ್ಲಿ ತೊಂದು ಬಲ್ಲಿ ಥಿಯೇಟ್ರಿಗೆ ಮಲ್ಲ ಮಟ್ಟ ನಿಕ್ಲು ದಸ್ಕತ್ ಪಾಡ್ಲಿ ದಸ್ಕತ್ನ ಗೆಂದಾಲಿ ಬೊಕ್ಕ ಥಿಯೇಟರ್ ಪೋಯ್ ಬೊಕ್ಕ ಇಲ್ಲ ಮನ್ಪಂದೆ ಕುಲ್ಲೋಡ್ಚಿ ಒಂಜಿ ನಾಲಿಲ್ಲ ಪಟ್ಟಲಿ ಒಂಜಿ ಎಡ್ಡೆ ಸಿನಿಮಾ ತೂದು ಬತ್ತ ನಿಕ್ಲ ಪೋದು ತೂಲೆ ಪಂಡದು ಪನ್ಲೆ ಐರ್ದು ಬೊಕ್ಕ ಒಂಜಿ ಡಿಸೆಂಬರ್ 13 ಮುಟ್ಟ ಓಂಡಲ್ ಒಂಜಿ ವಾಟ್ಸಪ್ ಇನ್ಸ್ಟಾಡ ಫೇಸ್ಬುಕ್ ಒಲ್ಪಂಡಲ್ ಒಂಜಿ ನಮ್ಮ ದಸ್ಕದ ವಿಡಿಯೋನ ಪೋಸ್ಟರ್ ಒಂಜಿ ತಿಕ್ಕಂಡ ದಸ್ಕತ್ ಪಾಡ್ದು ಒಂಜಿ ಶೇರ್ ಮಂತ್ ಬುಡ್ಲಿ ಆತೆ ಕೇಳು ಓಕೆ ಯಾನ್ ಪನ್ಪುರೇನ ಪೂರಾರೆ ಪಂಡದು ಬುಡ್ಲಿ ಅದು ನೀರ್ಲ ಬಾರಿ ಶೋಕೆಂಟ ಪಾತೇರಿಯ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಇತ್ನೇಟ ನಮ್ಮೊಟ್ಟಿಗೆ ದಸ್ಕತ್ ಟೀಮ್ ದಕ್ಕಲು ಒಂಜಾತು ಪಾತಿರಿರು ಒಂಜಾತು ಗಮ್ಮತ್ ಮಲ್ತೇರ್ ಪನ್ಲ ಎನ್ನಿದೆ ಎಸ್ ಒಂದುವೆ ಬರ್ಪಿನ ಡಿಸೆಂಬರ್ 13 ಮಾತ ಕಡೆಟ್ಲ ಈ ಒಂಜಿ ದಸ್ಕತ್ ಮೂವಿ ಕಡೆ ಪನ್ಲಕ್ಕ ದಸ್ಕತ್ ಪಾರ್ದ ರೆಕಾರ್ಡ್ ಕ್ರಿಯೇಟ್ ಮನ್ಪರ್ ರೆಡಿ ಆವೊಂದುಂಡು ಸೊ ನಿಕ್ಲ ಮಾತೆರ್ಲ ನಿಕ್ಲ ಫ್ಯಾಮಿಲಿ ದೊಟ್ಟಿಗೆ ತೂಲೆ ಅಕಲ್ ಪನ್ಲಕ್ಕನೆ ಒಂಜಿ 4 ಜನಕ್ಕೆ ಪನ್ಲೆ ಅಪಗ ಅಕಲ್ಲ ತೂಪೇರು ಸೊ ಈ ಒಂಜಿ ತುಳು ಸಿನಿಮಾನ ಮಾತೆರ್ಲ ಗೆಂದಾದ ಕೊರ್ಲೆಂದು ಪನ್ನೊಂದು ಇಂದು ಇನ್ನಿತ ವಿಶೇಷ ನಿರಂತರವಾದದ್ದು ಒಂದು ಪ್ಲೇ ಕಹಳೆ ನ್ಯೂಸ್ ಕ್ಯೂರಿಯಾಸಿಟಿ ಕಾಯ್ತದ್ದು ಇಪ್ಪ ನಂಚಿನ ಒಂಜಿ ಮೂವಿಂದು ಪಂಡ ಅವು ದಸ್ಕತ್ತೊಂದು ಪಂಡ ತಪ್ಪ ಒಂದು ಇತರ ಕಪ್ಪುಲ್ಲ ಚೂ ಬೊಲ್ದಾದವನ್ ಮಾತಾಡ ನಿಕ್ಲಾತ್ ಬೊಲ್ದಿದ್ದಿ ಇದೊಂದು ಸಿನಿಮಾಡು ಇರೆಗ್ ದಾದ ಇಷ್ಟ ಮಸ್ತ್ ಓನಸ್ತ್ ಗನ ಮೀನ್ ಕಬಾಬ್ ಮಾತ ಪತ್ತ ಮತ್ತೆ ಅದಕ್ಕೆ ಮಸ್ತ್ ಇಷ್ಟ ಆಕಿ ಮೇಕಪ್ ಇಜ್ಜಿಂದ ಪನ್ನಾಗ ಇನ್ನೊಂಜಿ ಶಾಕ್ ನಿಂಚಿತ್ತಾನೆ ನಮ್ಮ ಸೀನ್ಸ್ ತೂನಗ ಅನಿಸು ನಿಂಚೆತ್ರನೇ ಪೊರ್ಲು ಬಂದು ತುಳುನಾಡದ ಘಟಾನುಘಟಿ ಆಕ್ಟರ್ಸ್ ಅನ್ನು ಮಾತ್ರಲು ಲೇರು ಸೊ ಅಕ್ಕಲೊಟ್ಟಿಗೆ ಮಂತಿನೊಂಜಿ ಮೂವಿ ಎಕ್ಸ್ಪೀರಿಯನ್ಸ್ ಎಂಚೆತ್ತಾನೆ ಹೆಚ್ಚಪ್ಪ ನಿಭಾಯಿಸಲು ಮಕ್ಕಳೇನು ಬರ ಬಟ್ ಎಂಕ್ನೊಟ್ಟಿಗೆ ಅಕ್ಲು ಏತ್ ಮಿಂಗಲ್ ಆಯ್ರ ಪಂಡ ಎಂಗ್ಲ ಟೀಮ್ ಬತ್ತಿ ಬೊಕ್ಕ ನಿಂಚೆ ಪ್ರಮೋಷನ್ ಬರ್ಪಾಗ ಇತ್ತೆಲ್ಲ ಸೀದ್ ಬರ್ತೇವೆ ಈ ಒಂಜಿ ಟೋಟಲ್ ಮೂವಿ ಟೀಮ್ ದ ಅಂಚೆನೆ ಈ ಒಂಜಿ ಮೂವಿದ ಬಗ್ಗೆ ಪನ್ನೋಡು ಪಂದಾಂಡ ಅಗ್ಲಿಂತ ನನಗೆ ಹೆಂಗೆ ಖುಷಿ ಆಗ್ಬಿಡು ಇಂಚಲ ಒಂಜಿ ಟೀಮ್ ಇಪ್ಪೋಲಿ ಬಂದು ಒರೇ ಬುಡ್ದು ಕೊರ್ಪುಚಿರು ಅಗ್ಲ ಶ್ರಮ ಉಂಡತೆ ಅವೇ ಈ ಮೂವಿಗೆ ಕಾರಣ ಟೀಸರೇ ಒಂಜಿ ಇಟ್ಟಾರ ಕಾರಣ ಖಂಡಿತವಾದ್ಲ ಈ ಮೂವಿ ಅಗ್ಲ ಶ್ರಮಕ್ಕೋಸ್ಕರ ಒಂದು ಗೆಂದು ದಸ್ಕತ್ ಇರ್ದಾದ ತೂವಲಿಂದ ಕೆಂಡ ನಮ್ಮ ತುಳುನಾಡದ ಆಚಾರ ವಿಚಾರ ಕಲೆ ಸಂಸ್ಕೃತಿ ದಾದೊಂಡ ಒಂಜಿ ದೆರ್ತು ತೂಪಂದಿನ ಅಪ್ಪಟ ತುಳು ಸಿನಿಮಾ ಮಾತಲ ಡಿಸೆಂಬರ್ 13 ನಿಕ್ಲು ಅಂಚೆ ಇಲ್ಲದಕ್ಲೇನು ಮಾತಲ್ಲಿ ತೊಂದು ಬಲ್ಲಿ ಥಿಯೇಟ್ರಿಗೆ ಮಲ್ಲ ಮಟ್ಟ ನಿಕ್ಲು ದಸ್ಕತ್ ಪಾಡ್ಲಿ ದಸ್ಕತ್ನ ಗೆಂದಾಲಿ ಬೊಕ್ಕ ಥಿಯೇಟರ್ ಪೋಯ್ ಬೊಕ್ಕ ಇಲ್ಲ ಮನ್ಪಂದೆ ಕುಲ್ಲೋಡ್ಚಿ ಒಂಜಿ ನಾಲಿಲ್ಲ ಪಟ್ಟಲಿ ಅತ್ತೆ ಇದು ನನ್ನ ಬರ್ಡೇ ಗಿಫ್ಟ್ ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ ತುಂಬಾ ಚೆನ್ನಾಗಿದೆ ಇಟ್ ವಿಲ್ ಲುಕ್ ರಿಯಲಿ ಗುಡ್ ಆನ್ ಯು ಅಮ್ಮ ಮದರ್ ಇಸ್ ಆಲ್ವೇಸ್ ಸನ್ಸ್ ಫಸ್ಟ್ ಲವ್ ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ ಜಿಎಲ್ ಆಚಾರ್ಯ ಜ್ಯುವೆಲರ್ಸ್. ಹಾಯ್ ಅಮ್ಮ. ಹಾಯ್. ಇವತ್ತು ನನ್ನ ಫ್ರೆಂಡ್ ಒಬ್ಳು ಅವ್ರ ಅಮ್ಮಂಗೆ ಸರ್ಪ್ರೈಸ್ ಗಿಫ್ಟ್ ಕೊಟ್ಲು ಗೊತ್ತಾ? ಬರ್ಡೇನಾ? ಸ್ಪೆಷಲ್ ಡೇ. ಏನ್ ಗಿಫ್ಟ್ ಕೊಟ್ಲು? ನನ್ನಮ್ಮ ಬೆಸ್ಟ್ ಆರ್ಕಿಟೆಕ್ಟ್ ಅವಾರ್ಡ್ ತಗೋತಿರೋ ದಿನ ನನ್ನ ಕಡೆಯಿಂದ ಪ್ರೀತಿಯ ಗಿಫ್ಟ್. ಸೌಂದರ್ಯಕ್ಕೆ ಸಾಂಪ್ರದಾಯಿಕ ಕೊಡುಗೆ. ಸ್ವಾಸ್ಥ್ಯ ನೇಚರ್ ಕ್ಯೂರ್ ಯೋಗ ಮತ್ತು ಪ್ರಕೃತಿ ಚಿಕಿತ್ಸಾ ಕೇಂದ್ರ, ಪುತ್ತೂರಿನ ಸುಸಜ್ಜಿತ ನೇಚರ್ ಕ್ಯೂರ್ ಸೆಂಟರ್. ಯೋಗ ಮತ್ತು ಪ್ರಕೃತಿ ಚಿಕಿತ್ಸೆ ಮೂಲಕ ಅನಾರೋಗ್ಯ ನಿವಾರಣೆ. ಗಂಟು ನೋವು, ಬೆನ್ನು ನೋವು, ಮಧುಮೇಹ, ಅಧಿಕ ರಕ್ತದೊತ್ತಡಕ್ಕೆ ಹೇಳಿ ಗುಡ್ ಬೈ.
ಉಬ್ಬಸ ಹೀಗೆ ಇನ್ನಿತರ ಆರೋಗ್ಯ ಸಂಬಂಧಿ ಕಾಯಿಲೆಗೆ ಶೀಘ್ರ ಪರಿಹಾರ. ಎಂದೇ ಭೇಟಿ ನೀಡಿ ಸ್ವಾಸ್ಥ್ಯ ನೇಚರ್ ಕ್ಯೂರ್, ಹಿರಣ್ಯ ಕಾಂಪ್ಲೆಕ್ಸ್, ಬಳ್ವಾರು, ಮುಖ್ಯ ರಸ್ತೆ, ಪುತ್ತೂರು. ಸಂಪರ್ಕಿಸಿ 8196915577. ನಿಖರ ಸುದ್ದಿ, ಸದಭಿರುಚಿಯ ಕಾರ್ಯಕ್ರಮ. ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್, ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.